ಇಲ್ಲಿ ಬಿಸ್ಕೆಟ್ ಬಲ ಹಾಯ್ ಗೈಸ್ ಸೇರುಲ್ಲಾರು ಹೆಂಗೆ ಬತ್ತ ನಿಕ್ಲ ಬಲೆ ಕೂ ಅಂತೆಲ್ಲ ಬಲೆ ಜಾಯ್ನ್ ಆಲಿ ಬರೀ ಜಾಯ್ನ್ ಆಯ್ದು ಕಮೆಂಟ್ ಮಲ್ಪ್ಲಿ ಏರುಲ್ಲಾರು ಅಂಚೆ ನಂಗೆ ಲೈಕ್ ಕೊಡ್ತಾರೆ ಲೈಕ್ ಕೊರಲಿ ಏರುಲ್ಲಾರನ್ನು ಪಲ್ಲೆ ಕಮೆಂಟೆಡ್ ಯಾರಿದ್ದೀರಾ ನೈಸ್ ಬಂಗೇರ ನಾನು ಬನಂದುಲ್ಲೇರು ಇರಿತ್ತಾರೆ ಓಕೆ ಓಕೆ ಬಲೆ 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 ಇರು ಫಸ್ಟ್ ಟೈಮ್ ಲೈವ್ ಬತ್ತನತೆ ಥ್ಯಾಂಕ್ಸ್ ಇರೇಗು ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲವೇ ಸಂಗಮನ್ ಮತ್ತೆ ಸಂಗಮನ್ನ ಬತ್ತೇರು ಲೈಕ್ ಡನ್ ಸಿಸ್ಟರ್ ಅಂಡ್ ಬ್ರೋ ಥ್ಯಾಂಕ್ ಯು ಸಂಗಮನ್ನ ಎಂಚೊಲ್ಲಾರು ಹಾಯ್ ಹಾಯ್ ಸಂಗಮನ್ನ ಎಂಚೊಲ್ಲಾರಿ ನೈಸ್ ಬ್ರದರ್ ಎಲ್ಲಾರಿ ಲೈಕ್ ಕೊರ್ಲವೇ ಸಂಗಮನ್ನ ಎಂಚೊಲ್ಲಾರು ನಮಸ್ತೆ ನಮಸ್ತೆ ಸೂಪರ್ ಜೋಡಿಗೆ ದಂಪತಿಗೆ ಓಕೆ ಓಕೆ ಥ್ಯಾಂಕ್ ಯು ಸುಬಕ್ಕ ಬರ್ತೀರು ಹಾಯ್ ನಮಸ್ತೆ ಬನಂದಲ್ ನಮಸ್ತೆ ಸುಬಕ್ಕ ಒಂದು ಲೈಕ್ ಕೊರ್ಲವೇ ಎಂಚೊಲ್ಲಾರು ಶುಭಕ್ಕ ಆರ್ ಫಸ್ಟ್ ಬತ್ನಾರ್ದಿರು ಬೈರು ಮೈನೇಶ್ ಬಂಗಾರ ಉಲ್ಲಾರೆ ಬಂಗೇರ ಲೈಕ್ ಕೊರ್ಲೆ ಸಂಗಮನ್ನ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಇವತ್ತು ಮಳೆ ಉಂಟಾ ಅಣ್ಣ ಶುಭಕ್ಕ ಒನಸಂಡೆ ಇರಗಿದಾದ ಸ್ಪೆಷಲ್ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲವೇ ಒನಸ ಆಂಡ್ ನಮ್ಮನ ಆಂಡ್ ಅಂದೆ ದಾದ ಕಜುಪಕ್ಕ ಲೈಕ್ ಕೊರ್ಜಾರ ಒಂಜಿ ಲೈಕ್ ಕೊರ್ಲಕ್ಕವೇ ಮೂಜಿ ಜನ ಉಳ್ಳಾರು ಏರುಳ್ಳಾರು ಪಲ್ಲೆ ಅರೆ ಯಾನುಳ್ಳೆ ಪಂಡೇರು ದೂರ ಬೈರಾರು ಸಂಗಮೇಶನ್ನ ನಿಮ್ದು ಊಟ ಆಯ್ತಾ ಉಂಟಾ ಅಣ್ಣ ಮಳೆ ಮರಿಯಲ್ಲ ನೆತ್ತೆ ಓಕೆ ಮರೆಯಲ್ಲ ತರಗಲ್ಲ ನೀರಿಗೆ ಎನ್ನ ಆಂಡೆ ಒನಸ್ ಪನೊಂದುಲ್ಲೆರ್ ಆಂಡೆ ದಾದಾ ಸ್ಪೆಷಲ್ ಶುಭಕ್ಕಾಗ್ ಲೈಕ್ ಕೊರಿ ಯಾರಿಗೆ ನಾ ಶುಭಕ್ಕ ಕುರುವೆರ್ ಮಾರ್ರೆ ಬರ್ಪುರ ಅಂಚನೆ ಅವರ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಇಂಚಿನ ಗೊತ್ತಾಗ್ತದೆ ಮುಂದು ಲೈಕೇ ಬರೊಂದಿಜ್ಜಿ ಅಂಕಲ್ ಮುಂದು ಸಂಗಮೇಶನ್ ಉಳ್ಳಾರ ಇದ್ದೀರಾ ಹೋದ್ರಾ ಮಾತಾಡಿ ಅರೆ ಕ್ರಿಕೆಟ್ ಕಬಡ್ಡಿಯಾ ನಾನು ಕಬಡ್ಡಿದು ಪೇರ್ಗೆ ಕಬಡ್ಡಿದು ಬರಬೋಯ್ರ ಅಂದು ನಮ್ಮ ನಿವಾಸ ಉಳ್ಳಾರೆ 16 ಜನ ಉಳ್ಳೇರು ಏರೆಂದು ಪಲ್ಲೆ ಬೇಗ ಬೇಗ ಒಂಚು ಕಮೆಂಟ್ ಪಡ್ಲಿ ನೈನೇಶ್ ಬಂಗೇರ ಹೇಗಿದ್ದೀರಾ ನಾವು ಸೂಪರ್ ಆಗಿದ್ದೇವೆ ಲೈಕ್ ಕೊಡಿ ಬ್ರೋ ಒಂದು ನೈನೇಶ್ ಬ್ರದರ್ ಒಂದು ಲೈಕ್ ಕೊರ್ಲೆ ನೀವು ಕನ್ನಡವಾ ತುಳುವಾ ನೀವು ಕನ್ನಡವ ತುಳುವಾ ಹೇಳಿ ಮಾತಾಡಿ ನಮಗೆ ನಮ್ಮ ಸಪೋರ್ಟ್ ನಿವಾಸ ಮಾಡಿ ಉಳ್ಳೆ ಪನೊಂದುಲ್ಲೇರ್ ಶುಭಕ್ಕ ಉಳ್ಳೆ ಪನೊಂದುಲ್ಲೇರ್ ಥ್ಯಾಂಕ್ ಯು ಸಪೋರ್ಟ್ ಮಲ್ಪಲೆ ಇಂಚನೆ ಬರ್ತದೆ ವೀಡಿಯೋಗಳು ಸಪೋರ್ಟ್ ಮಲ್ಪಲೆ ಲೈವ್ ಸಪೋರ್ಟ್ ಮಲ್ಪಲಕ್ಕನೆ ವೀಡಿಯೋಗೆ ಸಪೋರ್ಟ್ ಮಲ್ಪಲೆ ಶುಭಕ್ಕ ದಾದಾ ಸ್ಪೆಷಲ್ ಇನಿ ನಾನು ಮಲಯಾಳಿ ನೀವು ಮಲಯಾಳಿಯಾ ಮಲಯಾಳಿಯಾ
ಮಳೆ ಇಲ್ಲನ್ನ ತುಂಬಾ ಬಿಸಿಲುಗೆ ಸಂಗಮೇಶನ್ನ. ಓಹ್ ಅಂದೇ ಸಂಗಮೇಶನ್ನ ಫುಲ್ಲು ಭಯಂಕರ ದೊಂಬು ದೊಂಬು ದೊಂಬತೆ ಅರೆಗ್ಗಾಲನೆ. ಅರಡ ತುಳು ಬಾತ್ ತುಳು ಕಲ್ಪೊಡಾರು. ನಿಮ್ಮ ಹತ್ರ ತುಳು ಮಾತಾಡ್ತೇವೆ, ನಿಮ್ಗೆ ಕಲೀಲಿಕ್ಕೆ ಆಗ್ತದೆ. ಸೂಪರ್ ಲೈವ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸಂಗಮೇಶನ್ನ. ಟೈಪಿಂಗ್ ನಲ್ಲಿ ಏನಾದರೂ ಮಿಸ್ಟೇಕ್ ಇದ್ರೆ ಕ್ಷಮೆ ಇರಲಿ. ಓಕೆ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು. ಸಂಗಮೇಶನ್ನ, ತೊಂದರೆ ಇಲ್ಲ. ಅದನ್ನು ಸರಿ ಮಾಡು. ಚಿಕ್ಸಿ ಅಂತ ಹೇಳ್ತಿದ್ದಾರೆ ನಯನೇಶ್ ಬಂಗೇರ. ನಯನೇಶ್ ಬಂಗೇರ, ನೀವು ಮಲಯಾಳಿ ಅಲ್ಲ, ನೀವು ಕನ್ನಡ ಇರ್ಬೇಕು. ಕನ್ನಡ ಇಲ್ಲಾದ್ರೆ ತುಳು ನಿಮ್ಗೆ ಬರ್ತದೆ ಮಾರ್ರೆ. ನಿಮ್ಮದು ಯಾವ ಊರು, ಎಲ್ಲಿ? ನಮ್ಮದು ಕಾರ್ಕಳ. ಕಾರ್ಕಳ ಕಾರ್ಕಳ. ನಯನೇಶ್ ಬಂಗೇರ ಕಾರ್ಕಳ. ನೀವು ಲೈಕ್ ಕೊಟ್ರಾ ನಯನೇಶ್ ಅನ್ನ? ನಯನೇಶ್ ಅಣ್ಣ ಲೈಕ್ ನಾನು ಟೈಪ್ ಮಾಡ್ತಾ ಇದ್ದೀನಿ, ಕಬಡ್ಡಿ ನೋಡ್ತಾ ಇದ್ದನ್ನು ಮಾಡ್ತಾ ಇದ್ದೀನಿ. ಹೌದಾ ಸಂಗಮೇಶ್ ಅನ್ನ? ಕಬಡ್ಡಿ ನೋಡ್ತಿದ್ದೀರಾ ನೀವೀಗ? ಓಕೆ ಓಕೆ. ಒಂದು ಕಣ್ಣಲ್ಲಿ ಕಬಡ್ಡಿ ನೋಡುದು, ಒಂದು ಕಣ್ಣಲ್ಲಿ ಟೈಪಿಂಗ್ ಮಾಡುದು. ಓಕೆ ಓಕೆ, ಬರ್ತೀರಲ್ಲ. ಥ್ಯಾಂಕ್ ಯು. ಸಪೋರ್ಟಿಂಗ್ ಮೆಸೇಜ್. ನಿಮ್ಗೆ ಏನು ಕರ್ರಿ ಅಂತ ಕೇಳ್ತಿದ್ದಾರೆ ಶುಭಕ್ಕ. ವಿಟಮಿನ್ ಸೊಪ್ಪು ಸುಕ್ಕ. ನಮ್ಗೆ ಸೊಪ್ಪು ಸೊಪ್ಪು. ವಿಟಮಿನ್ ಸೊಪ್ಪಕ್ಕ. ನಾವು ಸೊಪ್ಪು ತಿನ್ನುವವರು. ನವೀನೇಶ್ ಬಂಗೇರ ಪೋಯರ ಕೂಲೇರ. ನಿಮ್ಮದು ಊಟ ಆಯ್ತಾ ನಯನೇಶ್ ಬಂಗೇರ? ನಮ್ದು ಊಟ ಆಯ್ತು. ನಮ್ದು ಊಟ ಆಯ್ತು. ನಿಮ್ದಾಯ್ತಾ ಬ್ರದರ್? ನಯನೇಶ್ ಬ್ರದರ್, ನಿಮ್ದು ಊಟ ಆಯ್ತಾ? ನಮ್ ಚಾನಲ್ ನೀವು ಸುಳ್ಳು ಹೇಳಿದಲ್ಲ ಮಲಯಾಳಿ ಅಂತ, ನೀವು ಕನ್ನಡ ಟೈಪ್ ಮಾಡ್ತೀರಿ ಮಾರ್ರೆ. ಪುದರ್ದೂನಗಾರು ತುಳುತ್ತಾರಲ್ಲ ಗೊತ್ತೋಜಿ ಬೇರು. ಯಾರು ತುಳುತ್ತಾರೆ? ತುಳುತ್ತಾರೆ ಯಾರು ಪುದರ್ದೂನಗ ಗೊತ್ತಪ್ಪುಂಡು. ನಿಮ್ಮ ಹೆಸರೆಂತ? ನನ್ನ ಅಪ್ಪು ತುಳು ಲಾಕ್ಸ್ ಚಾನೆಲ್ಗೆ ಕನೆಕ್ಟ್ ಆಗಿ ನಯನೇಶ್ ಬ್ರದರ್. ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ಆರು ತುಳುತ್ತಾರೆ ನಮ್ಮಡ ಕನ್ನಡ ಪಾತಿರ್ಕೊಂಡು ಆರ್ನ ಪುದರ್ ತೂನಗ ತುಳುತ್ತಾರಂದು ಗೊತ್ತಾಪುಂಡು. ಟೈಪಿಂಗ್ ಮಲ್ಪನಾಗ ತುಳುತ್ತಾರಂದು ಗೊತ್ತಾಪುದು. ಚಾನಲ್ ಇತ್ತಿನ ಪಲ್ನಿ ಆರು ಲೈಕ್ ಕೊರ್ಜರ ಅಂದು ನವೀನೇಶ್ ಬಂಗೇರ. ಓಕೆ. ಹೆಲ್ತ್ ಸೋಪ್. ಹೆಲ್ತ್ ಸೋಪ್. ಸೊಪ್ಪು ಹೆಲ್ತ್ ಸೊಪ್ಪು ಒಂದು. ವಿಟಮಿನ್ ಸೋಪ್ ಒಂದು. ಕಬ್ಬಿನಾಂಶ ಕ್ಯಾಲ್ಸಿಯಂ ಪೂರ ಉಂಡತ. ಚಿಕನ್ ಅಂತೆ ಶುಭಕ್ಕನಿಗೆ. ಚಿಕನ್ ತಿಂತಾರೆ ಅವರು. ನವೀನೇಶ್ ಬಂಗೇರ ಉಳ್ಳರೆ ಒಂಜಿ ಲೈಕ್ ಕೊರ್ಲವೇ. ಲೈಕ್ ಕೊರ್ಜರ್ನ ಇರೆ ತುಳು ಬರ್ಪುಂಡು. ಟೈಪಿಂಗ್ ಮಲ್ಪನಾಗ ತುಳು ಪಾತಿರ್ಲಕ ಗೊತ್ತಾಪುಂಡು. ಕಲ್ದೇರಾರು ಮಲಯಾಳಿನ ಸುಳ್ಳು ಬುಣ್ಯಾರು. ನಂದು ಊಟ ಆಗ್ಲಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ ನಯನೇಶ್ನ. ಯಾರು ತುಳುತ್ತಾರೆ? ಯಾರು ನಮ್ಮನ್ನ ಮಾತ್ರ ಮಂಗಿ ಮಲ್ತೀರಿ ಮಲಯಾಳಿಂದ. ಮಲಯಾಳದಾರ ಪುದರ್ ಅಂಚಿಪ್ಪುಂಡ. ಲೈಕ್ ಕೊಡ್ಲಿ, ಲೈಕ್ ಕೊಡಿ ಒಂದು. ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗದಿದ್ದು ಕನೆಕ್ಟ್ ಆಗಿ ವಿಡಿಯೋಗೆ ಒಂದು ವಿಸಿಟ್ ಮಾಡಿ ಅಲ್ಲಿ ಒಂದು ಕಮೆಂಟ್ ಹಾಕಿ ಆಗ ಒಂದು ಸಬ್ ಮಾಡಿ. ನಯನೇಶ್ ಬಂಗೇರ ಏನಂತೆ? ಹೆಂಡತಿ ಕ್ಯಾಬೇಜ್ ಉಪ್ಪು ಕರಿ ಮಾಡಿದ್ದು ಊಟ ಸೇರೋದಿಲ್ಲ. ಹೌದಾ ನಯನೇಶ್ ಬಂಗೇರ? ನಯನೇಶ್ ಬ್ರದರ್, ನೀವು ಊಟ ಮಾಡುದಿಲ್ವಾ? ಸತೀಶನ್ನೇ ಬರ್ತೀರ? ಹಾಯ್ ಲೈಕ್ ಕೊರ್ತೆ. ಓಕೆ ಓಕೆ ಸತೀಶನ್ನ ಮೂಲ್ ಬೈಜಿ ನನ್ನ ಬರುವತೆ ದೂರಂಡತೆ ಬರು ಸತೀಶನ್ ಎತ್ತಿರಿ ಪನಂದೆ ಓದ್ತು. ಅಂದೇ ಸತೀಶ ನೀರು ಪನಂದೆ ಓದ್ತಾರಿಗೆ ಪಕ್ಕಡೆ ಅನ್ಪುನಿ ಪನಂದೆ ಓದ್ತು ನಾಳೆ ಮಾರ್ರೆ. ಏಯ್ ಓಲಿ ನಿತ್ಯ ಕೊಡವಾ ಪಕ್ಕಡಾರೆ ಪಾಪದಾರ ಉಳ್ಳೇರಂದು ಕನ್ಪತ್ತಂಚ ಎಂಡು ಮಲ್ಪನೆಟಲ್ಲಿ ಇತ್ತೇನು ಲೈವ್ ಮನಸ್ಸಾಂಡೆ ಸತೀಶಣ್ಣ ಹೆಂಚೊಲ್ಲರು ಮನಸ್ ಮಲ್ತಾರೆ. ಸತೀಶ್ ಅನ್ನೇರು ಬತ್ತೇರು ಓಲ್ಲೇರು ಗೊತ್ತು ಜಾರಡನಕ್ಕೆ ಏನಡು ಓಲುಲ್ಲೇருந்து ಅದು ನಮ್ಮನ್ನ ನೆಟ್ಟದ ಲೈಕ್ ಕೊಟ್ಟಿದ್ದೇನೆ ಬನೊಂದುಲ್ಲೇರು ಮೂಲು ಬೈದು ಜಾರ್ನ ಲೈಕ್ ಸತೀಶಣ್ಣ ಲೈಕ್ಲ ಬೈದುಜಿ ಶುಭಕ್ಕ ಲೈಕ್ ಕೊಟ್ಟಿದ್ದೇನೆ ಬನೊಂದುಲ್ಲೇರು. ನಯನೇಶನ್ನೇ ನಿಮ್ಮಲ್ಲಿ ಮಳೆ ಉಂಟಾ? ಮಳೆ ಇಲ್ಲನ್ನ ನಯನೇಶನ್ನ ಮೂಲ್ ಬರ್ಸ ಇಜ್ಜಿಯೇ. ಓಕೆ ಬಾಯ್ ಬನೊಂದುಲ್ಲೇರು ಶುಭಕ್ಕ. ಓಕೆ ಶುಭಕ್ಕ ಬಾಯ್.
ಇವತ್ತು ಲೈವ್ ಬತ್ತನ ಟ್ಯಾಂಕ್ಸ್ ಇರೇಗವೆ. ಬಾಯ್ ಗುಡ್ ನೈಟ್ ಇರೇಕ್ಲ ಅರೆ ಬಾಯ್ ಗುಡ್ ನೈಟ್ ಪಂಡ್ರ ಬೊಕ್ಕ ತಿಕ್ಕು ಜರ ಬಾಯ್ ಗುಡ್ ನೈಟ್ ಇರೇಗು. ಎಕ್ಲ ಕಡೆ ಇರೋದು ಅಜ್ಜನ ಉಳ್ಳೇರು ಸತೀಶಣ್ಣ ಉಳ್ಳಾರೆ ದಾನೆ ಪಾತೆರು ಜರು ಕೋಪನ ನಾನು ಆಯ್ ಪಂಡ ದೂರ ಬೇರು ಲೈಕ್ ಕೊಟ್ಟಿದ್ದೇನೆ ಬನಂದುಲ್ಲೇರು ನಯನೇಶನ್ನೇ. ಲೈಕ್ ಬೈದ್ದು ಜಿ ಓಕೆ ಓಕೆ ಓಕೆ. ಯಾರನ್ನ ಊರುಡ್ದು ಬಂದಾಗ ಲೇಟ್ ಆಡ ಲೈಕ್ ಹಿಡಿದು ಇರ್ನ ಊರು ಅಲ್ಲಿ ನಯನೇಶ್ ಬ್ರದರ್. ಬ್ರದರ್ ನಿಮ್ಮ ಊರು ಯಾವುದು ಬ್ರದರ್ ಇದ್ದೀರಾ? ಸತೀಶನ್ನೇ ಪೋಯಿರಂದು ಸರ್ವೇಶನ್ನೇ ಬರ್ತಿರೋ ಹಾಯ್ ಬಾಸ್ಗೆ ಭಾರಿ ಅಪರೂಪ ಮಾರೇರು. ಲೈಕ್ ಕೊಡ್ಜಾರ ನಂಜಿ ಲೈಕ್ ಕೊರ್ಲಿ ಸರ್ವೇಶನ್ನ ಲೈಕ್ ಕೊರ್ಲೇವೆ ದೂರ ಬೋತಾರೆ ಏರು ಭಾರಿ ಅಪರೂಪ ಆತಾರತ್ತ. ಅಪೂರ್ಪಂಡ ಪಾತೇರು ಬೇರತ್ತ ಗಮ್ಮತ್ತನ್ ಜರ ಅಪೂರ್ಪಡ್ ಬತ್ತೀನಿ ಅಂದೇ ಸರ್ವೇಶನ್ನ ಏರು ದೂರ ಪೋತಾರು. ಸರ್ವೇಶನ್ನ ಒಂಜಿ ಲೈಕ್ ಕೊರ್ಜಾರ ನಂಜಿ ಲೈಕ್ ಕೊರ್ಲವೇ ಏರನ ಲೈಕ್ ಬತ್ತಿನ ಗೊತ್ತುಜಿ ಅರ್ಜೆಂಟ್ ಬೈದುಜಿ ಲೈಕ್ ಕೊರಿಯ ಉಂಡಿರಲ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಏನಂದು ಗೊತ್ತುಜಿ ಮುಂದೆ ಬರೋಂದು ಇಜ್ಜಿ. ಸತೀಶನ್ನೇ ದೂರ ಪೋಯರಪ್ಪ ಹೌದನ್ನ ಆರು ಕಂಡೋಡು ಕೊಡೆ 10 ಕುರಿಯಿತ್ತು ನಾಡ್ರ ಪೋಯರ ಯಾನ್ ಲೈಕ್ ಕೊರಿಯ ಬಂಡೇರು ಸರ್ವೇಶನ್ನೇ ಕೊರಿಯಾರೇ ಕೊರ್ಲೆ. ಓಕೆ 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 ಥ್ಯಾಂಕ್ ಯು. ಅಕ್ಲ ಆರನೇ ಲೈಕ್ಲ ವೈದು ಜಾಂದು ಸರ್ವೇಶನ್ನ ಭಾರಿ ಅಪರೂಪ ಇರ್ರಿ ಆ ಸತೀಶನ್ನೇ ಉಳ್ಳೇರಿ ಆಂಡೆ ಅವನಸ್ಕೆ ನಂದುಲೆ ಒನಸಾಂಡಿ ಸತೀಶನ್ನ ಇರ್ನಾಂಡ ಅರೆ ಇಂಗ್ಲ ಪಂಡೆ ಕೇಂಡೆ ಎಂಕಲ್ನ ಒನಸ್ ಆಂಡು ಇರ್ನ ಆಂಡ ವಿಟಮಿನ್ ಸೊಪ್ಪು ಬಂತು ಸೊಪ್ಪು ತಿನ್ಪುಜಿ. ನೈನೇಶನೇ ಬಂದ್ರೆ ನಂದು ಕಾಸರಗೋಡು ಗೊತ್ತುಂಟಾ? ಗೊತ್ತುಂಟು ಕಾಸರಗೋಡು ನೈನೇಶ್ ಬಂಗೇರ್ ಬ್ರದರ್ ಗೊತ್ತುಂಟು ಕಾಸರಗೋಡು. ಗೊತ್ತುಂಟು ಸತೀಶನ್ನ ಇಜ್ಜಿ ಬಂದುಲ್ಲೆ ಇಜ್ಜ ಏನು ಇಜ್ಜಿ ದಾದ ಇಜ್ಜಿ ಸತೀಶನ್ನ ಕುರಿ ನಾಡ್ರ ಓದ್ನಾರ ಇಜ್ಜ ನಾನು ಕಂಡಡ್ ಕುರಿ ಇಜ್ಜ ಅಂತ ದಾದಾ ಸ್ಪೆಷಲ್ ಅನ್ನ ಕೇನೊಂದುಲ್ಲೇರು ವಿಟಮಿನ್ ಸೊಪ್ಪು ಸ್ಪೆಷಲ್ ಸೊಪ್ಪು ಸತೀಶನ್ನ ಸೊಪ್ಪು ನಾನು ಸೊಪ್ಪು ತಿಂತೀವಿ ಪಂತರತ್ತೆ. ಸರ್ವೇಶನ್ನೇ ಬಿಸಿಗೆ ಅಂಚ ಚೂರು ಅಪೂರ್ಪಾಗಿ ಯಾರು ಅಂದೇ ಸರ್ವೇಶನ್ನ ಬಿಸಿ ಇತ್ತಾರ ಅಂಚ ಅಪೂರ್ಪ ಏನಿ ಅತೇರು. ನಯನೇಶನ್ನೇ ಅನ್ನ ನಿಮ್ಮ ಹೆಸರೇನು? ಹೆಸರೆಂತ? ನಂದು ಹೆಸರು ಸುರೇಂದ್ರ ಅಂತ. ಸುರೇಂದ್ರ ಸರ್ವೇಶನ್ನ ನವನಸಾಂಡೆ ಸತೀಶನ್ನ ನವನಸಾಂಡೆ ಭಲೆ ಗಮ್ಮತ್ತುಂಡು ಪೂರಪ ನಂದುಲ್ಲೇರು ಗಮ್ಮತ್ತೀನಿ ತುಲೆ ಸರ್ವೇಶನ್ನ ಬೊಕ್ಕ ಏರ್ಪುರ ಉಲ್ಲಾರು ಸತೀಶಣ್ಣನವ್ರು ಗಮ್ಮತ್ತುಂಡಿಗೆ ಪೋಡ್ಗೆ. ನೈನೇಶ್ ಬ್ರದರ್ ಕೇನಂದ್ರೆ ನೀವು ಬಂದಿದ್ದೀರಾ ನಮ್ಮ ಊರಿಗೆ? ಹೌದೌದು ನಾನು ಬಂದಿದ್ದೇನೆ ಧರ್ಮತಡ್ಕಗೆ ಬಂದಿದ್ದೇನೆ. ಧರ್ಮತಡ್ಕ ಮತ್ತೆ ಯಾರ್ದು ಮದುವೆಗೆ ಬಂದಿರಬೇಕು ನಯನೇಶ್ ಬಂಗೇರ. ಪೋತ ಮದ್ಮೆ ಪೋತ ಬೊಕ್ಕಲ್ಪ ಒಂಜಿ ಕಾರ್ಯಕ್ರಮ ಇತ್ತು ನಡೆ ಅಂದೇ ಸತೀಶನ್ನ ಈ ರೆಕಾರ್ಡ್ ಪನ್ ಪರ್ಡೆ ಬೈದು ಅತ್ತೆ ಈ ರಿತ್ತೆ ಬಂಡರತ್ತೆ ಸುರೇಂದ್ರನ್ ನಮ್ಮ ಕೇರಳ ಬಿಜೆಪಿ ಪಾಲಿಟಿಷಿಯನ್. ಓ ಹೌದಾ ನಯನೇಶ್ ಬ್ರದರ್ ಅದು ನಾನೇಯಾ? ನಾನಲ್ಲ ಮಾರದ್ದು ಅದು ಅವ್ರು ಬೇರೆ. ಹಾ ಅಂದು ನಿಗ್ಲೆನ ಒನಸಾಂಡೆ ನಂದುಲೆ ಸರ್ವೇಶನ್ನೇ ಒನಸಾಂಡಿಯ ಸರ್ವೇಶನ್ನ ಸತೀಶನ್ನ ಚೂರು ಬೇಗ ಪರ್ಡೆ ಬರ್ಪೆದೆ ಮಾರ್ರೆ ಈ ರಿತ್ತೆ ಬನೊಂದುಲ್ಲ ರತೆ ಛೇ ಮಿಸ್ ಮಲ್ತಾರೆ ಇರುತ್ತೆ ಸತೀಶನ್ನ ಮಿಸ್ ಮಲ್ತಾರು ಏನೊಂದು ಮಿಸ್ ಮಲ್ತಾರ ಸತೀಶನ್ನ. ಕಬರ್ ನಾಲಿಗೆ ತಿನ್ಪಾರ ಕಬರ್
ಅಂದು ಯಾಲಗೆ ಅವಳ ಆಪುಂಡಿಯ ಸತೀಶ್ ಅಣ್ಣ ಅವಳ ಆಪುಂಡು ಆ ಬಂದಿನ ಓವುಲೆ ಇಜ್ಜಿ ಸತೀಶ್ ಅಣ್ಣ ಆ ಬಂದಿನ ಓವುಲೆ ಇಜ್ಜಿ ಅವಳ ಆಪುಂಡು ನಾಯಿ ಒಂಜಿ ಬಿಡ್ದು ನಾಯಿನ ಹಚ್ಚಿ ಬಂತ ನೀನು ತನ್ನ ಮಾರೆ. ಗೊತ್ತಂತೆ ಮಲ್ತನ ನಾಯಿ ಆಪುಂಡು. ನಿಮಗೆ ಸೊಪ್ಪು ಸಪ್ಪೆ ಆಗುವುದಿಲ್ಲವೇ? ಇಲ್ಲ ಬ್ರದರ್. ಸೊಪ್ಪು ಸಪ್ಪೆ ಆಗುತ್ತದೆ, ಆದ್ರೆ ಏನು ಮಾಡುದು ಬ್ರದರ್, ತಿನ್ಲೇಬೇಕು. ನೈನೇಶ್ ಬ್ರದರ್, ಏನು ಮಾಡುದು, ತಿನ್ಲೇಬೇಕು ಹಾಗೆ. ಬೈತಾರೆ. ಎಡ್ಡೆ ಅತ್ತೆ ಅವು ಬನಂದುಲ್ಲೇರು ಸತೀಶ್ ನಂದಿ ಅಂದಿ ಎಡ್ಡೆ ಐಕೆ ನೀರ್ ಇತ್ತೇವನ್ ಪರತ. ಸೂಪರ್ ಸೂಪರ್ ಅದ. ನನಗೆ ತರಕಾರಿ ಸಪ್ಪೆ ಆಗೋದು ಊಟವೇ ಸೇರುದಿಲ್ಲ. ಹೌದಾ ನೈನೇಶ್ ಓ ಬಂಗೀರ್ ಬ್ರದರ್. ಬಂಗೀರ ಬ್ರದರ್. ನಾಯಿಯೇ ಬತುದು ನೀವನಂದುಲ್ಲೇರು ಅಂದೇ ಐರ್ ಇತ್ತೆ ಬಂಡರತ್ತ ಮಾರೆ ಲೇಟ್ ಆಗ ಬನ್ನಾಗ. ಮಲ್ಲಾನೆ ಸತೀಶ್ ಅಣ್ಣ ಇರೆ ಇನ್ನೊಂದು ಪನುಡ್ಚವೇ ಪುದರ್ ಪನ್ ವಚ್ಚಿರು ದಾದಂದು ಕಮೆಂಟೆಡ್ ಪುದರ್ ಪಾಡು వచ్చి ದಾದಂದು ಎಂಕ್ಲೆಗ್ ಅಂದ ಜಾಂಡಾರ್ ಪನ್ನಿ ದಾದಂದು 4 kg ಒಂದ ಮಾರ್ರೆ ಚಾನ್ಸ್ ಮಾರ್ರೆ ಇರ್ನಿಲ್ಲದ ನಾಯ ಅದು ಬೇತಾಗಲ್ಲ ನಾಯ ಇಲ್ಲ ಪೊಂಜಿ ಬಣ್ಣತ್ತಾರೆ ಎಂಗಲ್ ಪೊಂಜಿ ಇಲ್ಲಿ ಒಂದು ಬೊಕ್ಕಾಡು ಒಂದು ಮನಸ್ಸು ಆಡಕ್ಕಿಲ್ಲ ಫಸ್ಟಿಗೆ ಇದನ್ನು ಬಿಸಾಲೇನೆ ಕೊನಕ್ಕ ಒನಸ ಆಂಡೆ ಸತೀಶ್ ಅಣ್ಣ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಟು ಹೇಮಕ್ಕ ಬಂದರು ಹೇಮಕ್ಕ ಬಂದರು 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 ಹೇಮಕ್ಕ ಬಂದರು ಹಾಯ್ ಎಂದರು ಬಂದರು ಹೇಮಕ್ಕ ಬಂದರು ಹಾಯ್ ಎಂದರು ಹಾಯ್ ಹೇಮಕ್ಕ ಎಂಚಲ್ಲಾರು ಅನಸಾಂಡೆ ಅರೆ ತಿಲಿಕೆ ಅವರಿಗೆ ಅಂದಿಯೇ ಎಂಕಲ್ನ ನಾಯಿ ಅಂದೆ ನಿಖಿಲ್ನ ನಾಯ ಸತೀಶಣ್ಣ ಎಡ್ಡೆ ಗುಡ್ ನಾಯ್ ಸರ್ದಿನ ಗುಡ್ ನಾಯ್ ನಾಯಿ ಕೊರ್ಪಾರಾವ್ ಸತೀಶ್ ಅಣ್ಣ ಕೊರ್ಪುನವ ನೀನೆ ಹೇಮಕ್ಕ ಎಂಚೊಲ್ಲಾರು ಅನಸಾಂಡೆ ಬಾಲೆ ದಾದ ಅಲ್ಪೇರು ಹಸ್ಬೆಂಡ್ ದಾದ ಅಲ್ಪೇರು ಹಸ್ಬೆಂಡ್ ಕೇಂಡೆ ಮಲ್ಲೆ ಅವ್ವಾಡ ಸರೋಜ ಅಕ್ಕ ಬತ್ತಿರ್ ಲೈಕ್ ಆರು ಕೊರ್ಪುಜಿ ಮೂಜಿ ಬರ್ಬಾರ ಟೈಟ್ ಮೂಜಿ ಕೊರಿಯರ್ ಮೂಜಿ ಕೊರಿಯರ್ ಸರೋಜ ಅಕ್ಕ ಥ್ಯಾಂಕ್ ಯು ಸರೋಜ ಅಕ್ಕ ಮಕ್ಕಳನ್ನ ದಾನೆ ಬೈದ್ದುಜಿ ಕೊರಿಯ ಬಂಡರು ತಕ್ಲ ಬೈದ್ದುಜಿ ನಾನು ಸೂಪರ್ ಅಣ್ಣ ಪನಂದುಲ್ಲೆ ಹೇಮಕ್ಕ ಪದ್ಯನ ಎನ್ನ ಸಾಂಗ್ ಸೂಪರ್ ಇಜ್ಜೆ ಹೇಮಕ್ಕ ಏರ್ ಲಾಂಚ ಪನ ಇರತ್ತೆ ನಂದು ನೀರೆ ಗರಣ್ಣ ಮೀನ್ ಫ್ರೈ ಡಾಲ್ ಓಹೋ ಮೀನ್ ಫ್ರೈ ಡಾಲ್ ಇಜ್ಜಿ ಎನ್ನ ಬಾಲೆ ಕೋರಿ ಲೆಕ್ಕವು ಬಾಳೆನ್ ಕುರಿ ಲೆಕ್ಕಂದ ಇಜ್ಜಿ ಎನ್ನ ಬಾಲೆನ್ ಕೋರಿ ಲೆಕ್ಕ ಒಂದು ಪಕ್ಕ ಗಮ್ಮತ್ತಿಗೆ ಏನು ನಿಂಕ್ಲು ಇರೇಗ ದಾದ ಕಜ್ಪಿಗೆ ಅಂದ್ರೆ ರೇಮಕ್ಕ ಎಂಕ್ಲೆಗ್ ದಾದ ಸೊಪ್ಪು ವಿಟಮಿನ್ ಸೊಪ್ಪು ಯಾನ್ ಸೂಪರ್ ಉಳ್ಳೆ ಪನ್ನಿ ಅಂದೆ ಓಕೆ ఏమక్క బొక్క ఎంచ దొంబు జోరుండే సరోజక్క దూర పోయారు సరోజక్క లైక్ కొరదు దూర పోయారు ಸತೀಶ್ ಅಣ್ಣ ಪೂರ ಆಂಡ ಉನಾಸ ಆಂಡ ಬಿಸಲ ಕಂಡದ ಉಣಕ್ ನಂದಜ್ಜ ಆಯ್ತು ಬರ್ಪೇವೆ ಸತೀಶ್ ಅಣ್ಣ ಯಾನಿನಿ ಒಡೆಗ್ಲ ಬರ್ಪುಜಿ ಒನಸು ಗವೇ ಯಾನಿನಿ ಒಡೆಗ್ಲ ಬರ್ಪುನ ದಾದಾಂದು ಗೊತ್ತುಜಿ ಒಡೆಗ್ಲ ಬರ್ಪುಜಿ ನಿಪ್ಪು ಸತೀಶ್ ಅಣ್ಣ ಎಂಚೊಲ್ಲಾರು ಕೇನಂದುಲ್ಲೇರಿ ಹೇಮಕ್ಕ ಕೇನಂದುಲ್ಲೇರು ಸತೀಶ್ ಅಣ್ಣ ಇರು ಎಂಚೊಲ್ಲಾರು ಕೇನಂದುಲ್ಲೇರು ಅರೆ ಗಟ್ಟಿ ಉಣಸ್ ಮಲ್ತಿನ ನಡಪರ ಒಂದಿಚ್ಚು ಹೇಮಕ್ಕ ಹಸ್ಬೆಂಡ್ ಒಲ್ಲೇರು ಕೋಡೆದ ಲೆಕ್ಕ ದಾಲ ಇತ್ತನ ಒಂಜಿ ಪನ್ಲೆ ಸೂಪರ್ ವನಸ್ಸುக்கு ಬಲ್ಲೆ ಹೇಮಕ್ಕ ಹಸ್ಬೆಂಡ್ ಪನಂದುಲ್ಲೇರು ಹೇಮಕ್ಕ ಸತೀಶ್ ಅಣ್ಣನ ಇಲ್ಲಾಗ ಪೋಡ್ಗೆ ವನಸ್ಸುಗೆ ಅವೇ ಹೇಮಕ್ಕ ಆರ್ನ ವನಸ ಆಂಡ ಅಂದ್ ಮರ ಆರ್ ನನ್ನ ಬರಾಯರು ಹೇಮಕ್ಕ ಸರೋಜ ಮೇಡಮ್ ದೂರ ಪೋಯರು ಅರೆ ಒಲಕ್ಕೆ ಪೂಪಾಂಡ ಅಂದಿ ಲೈಕ್ ಕೊಡ್ದನಗ ಆರು ಒಂಚ ಬೇತೆ ಪೋಯರ ಮರೆ ಸರೋಜ ಅಕ್ಕ ಕೆಪ್ಪು ಉಪ್ಪುಡ
ಬರ್ನಾಗ ಬಿಆರ್ ಕೊನಲ್ಲಿ ನೆನಪು ಏಮಕ್ಕ ಬರ್ನಾಗ ಬಿಆರ್ ಕೊನ ಹುಡ್ಗೆ ಸತೀಶನ ನೋಡಿ ಪೋನಾಗ ಬಿಆರ್ ಕೊನ ಹುಡ್ಗೆ ಅಡಿಗೆ ಬಾರಿ ಅಲ್ಲಿಗೆ ಗಂಗಸಾರದಾರ ನನ ಬರೋಡ ಅಂದ್ ಬಿಆರ್ ದಾರ್ ಮಾತ್ರ ಇಪ್ಪುನ್ ಯಾನು ಅನಸುಬನ ಅಂದುಲ್ಲೇರು ಸರೋಜಕ್ಕ ಮನಸ್ ಬಂತ ಇರು ಎಕಡರ ಉಣ್ಯತೆ ಸರೋಜಕ್ಕ ಎಕಡೆ ಅನ ಅಲ್ಪ ಲೆಪ್ಪುನಾಗಿರಿ ಒಣಸ್ ಮಾಲ್ ತಂದುಲ್ಲೆ ಬಂಡಾರ್ ಕೂಡ ಉನ್ಪಾರ ಇರಿ ಏತು ಸಲ ಉನ್ಪಾರ ಮಾರ್ರೆ ಎಂಚಿನ ಸರೋಜಕ್ಕ ಇರು ಒಣಸ್ ಮಾಲ್ ತಂದೆಪ್ಪುನ ಹೇಮಕ್ಕ ಉಲಾಯಿ ಉಲ್ಲೇರು ಪನಂದುಲ್ಲೇರು ಹಸ್ಬೆಂಡ್ ಉಲಾಯಿ ಉಲ್ಲೇರಿ ಮೀನ್ ಫ್ರೈ ಆಯ್ತಾ ಮೀನು ಫ್ರೈ ಆಯ್ತು ಅಂಚ ಸರೋಜ ಅಕ್ಕ ಈರ್ಲ ಬಲೆ ಪನಂದಿಲ್ಲ ಸರೋಜ ಅಕ್ಕ ತುಲೆ ಈರ್ಲ ಪೋಡ್ಗೆ ಸರೋಜಕ್ಕ ಈರ್ಲ ಪೋಡ್ಗೆ ಅವಿ ಸರೋಜಕ್ಕ ಈರ್ಲ ಬಲೆ ಪನಂದುಲ್ಲೇರು ಸತೀಶನ್ನಿ ಸಂಗಮನ್ನ ತೆಲುಗು ಟೈಟಲ್ ವಿನ್ ಆಗಿದ್ದು ಆಯ್ತಾ ಕಬಡ್ಡಿ ಆಯ್ತಾ ವಿನ್ ಆಯ್ತಾ ನೀವು ನೋಡ್ತಾ ಇದ್ರಲ್ಲ ವಿನ್ ಆಯ್ತಾ ಜಯಂತಿ ಅಕ್ಕ ಬತ್ತೇರು ಹಾಯ್ ಹಾಯ್ ಜಯಂತಿ ಅಕ್ಕ ಇರು ಫಸ್ಟ್ ಟೈಮ್ ಲೈವ್ ಬತ್ ನಂದತ್ತೆ ಜಯಂತಿ ಅಕ್ಕ ಫಸ್ಟ್ ಟೈಮ್ ಲೈವ್ ಜಯಂತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಲೈವ್ ಬತ್ತನ ಮಸ್ತ್ ಟ್ಯಾಂಕ್ಸ್ ಇರೇಗಿರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಇಪ್ಪಡು ಒಂಜಿ ಲೈಕ್ ಕೊರ್ಲೇವೆ ಫಸ್ಟ್ ಟೈಮ್ ಜಯಂತಿ ಅಕ್ಕ ಫಸ್ಟ್ ಸಂಗಮನ್ನ ಸೂಪರ್ ಲೈವ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಹೇಮಕ್ಕ ಇನಿ ದಾಲ ಇಜ್ಜಿ ಅನ್ನ ಈರೇ ಪನ್ಲೆ ಹೇಮಕ್ಕ ದಾಲ ಇತ್ತನ ಪನ್ಲೆ ಹೇಮಕ್ಕ ದಾಲ ಇತ್ತನ ಪನ್ಲೆ ಎಂಗ್ಲಕ್ ಏನ್ಗ ಜಯಂತಿ ಅಕ್ಕ ಏರು ಒಂದು ಕೇನಂದುಲ್ಲೇರು ಜಯಂತಿ ಅಕ್ಕ ಏರು ಒಂದು ಸಂಗಮನ್ನೆ ಅಂದಿ ಸ್ಕ್ರೀನ್ ಮೇಲೆ ಡಬಲ್ ಟಾಪ್ ಮಾಡಿದ್ರೆ ಲೈಕ್ ಆಗುತ್ತದೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ಸೂಪರ್ ಲೈವ್ ಥ್ಯಾಂಕ್ ಯು ಸೂಪರ್ ಲೈವ್ ಥ್ಯಾಂಕ್ ಯು ಬನ್ನಿ ಬನ್ನಿ ಗೆಳೆಯರೇ ಮಾತನಾಡುವ ಮುದ್ದಾಗಿ ಮುತ್ತಿನಂತ ನಾಲ್ಕು ಮಾತು ಮಾತಾಡುವ ಬನ್ನಿ ಬನ್ನಿ ಗೆಳೆಯರೇ ಓಕೆ ಥ್ಯಾಂಕ್ ಯು ಪಾಪ ಆರಂಡಲ ಬರ್ರ ಬಂಡೇರು ಪನೊಂದುಲ್ಲೇರು ಸರ್ಜ ಕಂದಿ ಆರಂಡಲ ಬರ್ರ ಬಂಡೇರು ಅಂದ್ ಪಾಪತೆ ಸತೀಶಣ್ಣ ಇರು ಸತೀಶಣ್ಣಗೆ ನೆರೊಂದಿತ್ತಾರೆ ಸರೋಜಕ್ಕ ಪಾಪದಲ್ಲಿ ಯಾರಿನ್ ಬರ್ರ ಪಂಡೇರು ಯಾರನ್ನ ಮನಸ್ಸು ಮಲ್ಲ ಮೈದಾನ ದಿವಾಕರನ್ನೇ ಬಂದ್ರು ಹಾಯ್ ದಿವಾಕರಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಜಯಂತಿ ಅಕ್ಕ ಅಂದಿಯೇ ಯಾನ್ ಸುರು ಬರ್ಪಿನಿ ಅಂದಂದ್ ಇರು ಸುರು ಬರ್ಪಿನಿ ಜಯಂತಿ ಅಕ್ಕ ಎಂಚೊಲ್ಲಾರು ಸುಂದರವಾದ ನೇರ ಪ್ರಸಾರ ಪನೊಂದುಲ್ಲೇರು ಸಂಗಮೇಶನ್ನ ಲೈಕ್ ಎಂಚ ಕೊರ್ಪುನಿಯೇ ಡಬಲ್ ಟ್ಯಾಪ್ ಮಾಲ್ಪಲೆ 2 ಸರಿ ಒತ್ತುಲೆ ಸ್ಕ್ರೀನ್ ಮೇಲ್ಗೆ ಟಪ ಟಪ ಒತ್ತುಲೆ ಜಯಂತಿ ಅಕ್ಕ 2 ಸರಿ ಒತ್ತುಲೆ ಟಪ ಟಪ ಅತ್ತು ಮೆಲ್ಲ ಒತ್ತುಲೆ ಅವೇ ಸಂಗಮೇಶನ್ನ ಸೂಪರ್ ಲೈವ್ ಥ್ಯಾಂಕ್ ಯು ಹೇಮಕ್ಕ ವೈಟ್ ಡ್ರಮ್ಡಾವ ಬಿಆರ್ ಕೇನಂದ್ರೆ ಸತೀಶನ್ನ ಉಲ್ಲಾರೆ ಹೇಮಕ್ಕ ಬಿಆರ್ ಕೋರ್ಪಿರ್ಗೆ ವೈಟ್ ಡ್ರಮ್ಡಾವ ಬಿಆರ್ ಡ್ರಮ್ಡೇನೆ ಕಂಗಕ್ಕೆ ಮರ್ದು ಬಿಟ್ರಂಡ ಹೇಮಕ್ಕ ಕಂಗಕ್ಕೆ ಮರ್ದು ಬಿಟ್ರಂಡ ಸೂಪರ್ ಲೈವ್ ಥ್ಯಾಂಕ್ ಯು ಸುಂದರವಾದ ನೇರ ಪ್ರಸಾರ ಥ್ಯಾಂಕ್ ಯು ಸಂಗಮೇಶನ್ನ ಚೂರಿಂಚ ಕುಟ್ರದು ಬಿಡ್ಲೆ ಬಿರಿಯಲ್ಲಿ 2 ಸಾರಿ ಕುಟ್ಲೆ ಕರೆಕ್ಟ್ ಆಪುಂಡು ಸತೀಶನ್ನ ಇತ್ತೆ ಕತ್ತಲೆ ಅತಿ ಬೊಕ್ಕ ಪಗೇಲ ಅಕ್ಕ ಅವನೊಂದುಲ್ಲೇರು ಜಯಂತಿ ಅಕ್ಕ ತೂಲೆ ಸತೀಶನ್ನೇ ಬನೊಂದುಲ್ಲೇರು ಇತ್ತೆ ಕತ್ತಲೆ ಅಕ್ಕ ಬೊಕ್ಕ ಪಗೇಲ ಅಕ್ಕ ಅಂದ್ಕೇನೊಂದುಲ್ಲೇರು ಹೇಮಕ್ಕ ನೋಡಿದ್ದಾರೆ ಕಲ್ಲು ನೀರು ಹಾಕಿದರೆ ಮಣ್ಣು ನಾನ್ಯಾರು ನೋಡಿದರೆ ಕಲ್ಲು ನೀರು ಹಾಕಿದರೆ ಮಣ್ಣು ನಾನ್ಯಾರು ನೋಡಿದ್ರೆ ಕಲ್ಲು ನೀರು ಹಾಕಿದರೆ ಮಣ್ಣು ನಾನ್ಯಾರು ನೀವು ಹೇಮಕ್ಕ ಈಸಿ ಉಂಡುಗೆ ಇರೆಲ್ಲ ಗೊತ್ತುಂಡೆದಲ್ಲ ತುಲೆ ಯಾರಂಜಿ ಒಗ್ಗಟ್ಟು ಕೇಂಡೇರು ಹೇಮಕ್ಕ ನೋಡಿದರೆ ಕಲ್ಲು ನೀರು ಹಾಕಿದರೆ ಮಣ್ಣು ನಾನ್ಯಾರು ನೋಡಿದರೆ ಕಲ್ಲು ನೀರು ಹಾಕಿದರೆ ಮಣ್ಣು ಕಲ್ಲು ಮಣ್ಣಿ ಅದೇ ಹಿರೇನ ಗೊತ್ತುಂಡ ಅಕ್ಕ ಹಿರೇಗ ಕನ್ನಡ ಬರ್ಪುಜಿ ಮನಿ ಪನ್ನಿ ಕುಲ್ಲೆ ಪನೊಂದುಲ್ಲೇರು ಕುಲ್ಲಾರ ಅತ್ತ ಅನ್ನ ಯಾನ ಉದ್ದ ಉಲ್ಲ ಪನೊಂದುಲ್ಲೇರು ಇರು ಉದ್ದಲ್ಲ ರೇಮಕ್ಕ
ಅತ್ತೆ ಕುಲ್ಲಾರ ಅಂದೇರು ಬಂಡೇರಿತ್ತೆ ನೀರು ಹಾಕಿದರೆ ಕಲ್ಲು, ನೋಡಿದರೆ ಕಲ್ಲು, ನೀರು ಹಾಕಿದರೆ ಮಣ್ಣು. ಎಂಚಿನ ಮರ ಸುಜಾತಕ್ಕ ಗೊತ್ತಿಪ್ಪಡು, ಸುಜಾತಕ್ಕ ಬತ್ತೇರು ಕೇನ್ಲೆಗೆ ಸುಜಾತಕ್ಕಡ ಸುಜಾತ ಕೊಂಚ ಲೈಕ್ ನೀವು ಹೇಮಕ್ಕ ಪನೊಂದುಲ್ಲೆ ರಂದಂದ ಆರ ಹೇಮಕ್ಕ ಸುಜಾತಕ್ಕ ಲೈಕ್ ಕೊರ್ಪೇರು ಆರು ಕೊರ್ಪೇರು ಆರು ಎಡ್ಡೆ ಅಕ್ಕ ಆರು ಏತು ಲೈಕ್ ಬೋಡ ಆತು ಲೈಕ್ ಕೊರ್ಪೇರು. ನೀವು ಹೇಮಕ್ಕ ಪನೊಂದುಲ್ಲೇರು ಸತೀಶನ್ನೇ ಅವು ದಾದೆ ಹೇಮಕ್ಕ ಆಯ್ತು ಆನ್ಸರ್ ಎಂಕದಲ್ಲ ಗೊತ್ತಾಪುಜಿ ಮಾರೆ. ಸುಜಾತಕ್ಕ ಗೊತ್ತಿಪ್ಪಡಲ್ಲ, ಸುಜಾತಕ್ಕ ಗೊತ್ತುಂಡೇ. ನೋಡಿದರೆ ಕಲ್ಲು, ನೋಡಿದರೆ ಕಲ್ಲು, ನೀರು ಹಾಕಿದರೆ ಮಣ್ಣುಗೆ. ನಾನು ಯಾರು? ಸತೀಶನ್ನೇ ಮನಿ ಪಂದೆ ಕುಲ್ಲೆ ಪಂಡೆರತ ಐಕ್ ಒಂಜಿ ಕಾಮಿಡಿ. ಸತೀಶನ್ನೇ ಮನಿ ಪಂದೆ ಕುಲ್ಲರ ಉಂಡೆ ರತೆ ನೀರೇ ಕನ್ನಡ ಬರ್ಪುಜಿ ಅಕ್ಕ ಇರು ಮನಿ ಪಂದೆ ಕುಲ್ಲೆಂದು ಪಂಡೆರತ ಐಕ್ ಒಂಜಿ ಕಾಮಿಡಿ ಮಲ್ತು ನತೆ ಮಕ್ಕ ಅಂದಂದು ಬಿ ಆರ್ ಕೊರ್ಪಾರ ಪನ್ಪೆರ್ಗೆ ಅದೇ ಸತೀಶನೇ ಪನೊಂದುಲ್ಲೇರಿ ಹೇಮಕ್ಕ ಬಿ ಆರ್ ಕೊರ್ಪಾರ ಪನ್ಪೆ ಅಂದು. ಅರೆ ಒಂಜಿ ಬಿ ಆರ್ ಮಾರ್ರೆ, ಅರೆ ಬಿ ಆರ್ ಡೆ ಮೀಪೋಡು ಸತೀಶ್ ಅಣ್ಣನ್. ಸುಜಾತಕ್ಕ ಹಾಯ್ ಪಂಡದು ಓದು ಓಲ್ ಪೋಯಾರು ಆರು ಕೆಬಿಕೋರ್ ಒಂದಿಪ್ಪೇರು ಸುಜಾತಕ್ಕ ಉಲ್ಲೇರಾರು ಆರು ಕುರ್ಲು ತಿನ್ನೊಂದುಲ್ಲೇರ ಒಂದು 10 ಜನ ಬೈದೇರು ಮೂಲ್ತಿ ಹೇಳಿ ಸುಜಾತಕ್ಕ ಕುರ್ಲು ತಿನ್ನೊಂದುಲ್ಲೇರ ಅಂದು ಅಗ್ಗಿ ನೀಡಿ ಸಮಡ್ಗೆಂಡ ಜರ ಜರ ಅಂದು ಕೊರ್ಪೆ ಬಿಯರ್ ಬನ್ಲೆ ಬನ್ಲೆ ಸತೀಶನ ಬಿಯರ್ ಕೊರ್ಪೆರ್ಗೆ ಬನ್ಲೆ. ಸರೋಜಕ್ಕ ಗುಡ್ ನೈಟ್ ಆವಂದ ಇರೆ ನೀ ಗುಡ್ ನೈಟ್ ಮಾರ್ರೆ ಮನಸ್ಸು ಮಂತನತ್ತ ಅರೆ ಇರೋ ಒನಸ್ ಮಲ್ತಿ ಗುಡ್ಲೆ ಇರೆ ಗುಡ್ ನೈಟ್ ಆವಂದ. ಗುಡ್ ನೈಟ್ ಆಪುಜಿ ಆಪುನೆ ಅಜ್ಜಿ ಸರೋಜಕ್ಕ ಗುಡ್ ನೈಟ್ ಅವೇ നല്ല ಟೈಮ್ ಆತುಜಿ നല്ല ಟೈಮ್ ಆತಿ ನನ ಮಲ್ಲ ಮಲ್ಲ ಗಂಟೆ ನನ ಬರೋಡು ಇತ್ತನೆ ಗುಡ್ ನೈಟ್ ಆವಂದಕ್ಕೆಂಡ ಮಲ್ಲ ಗಂಟೆ ನನ್ನ ಅವಡು ಎಡಿಟಿಂಗ್ ಅವಡು ಪೂರ ದಾದೆ ಸ್ಪೆಷಲ್ ಪನ್ಲೆ ಒರಿ ಒರಿ ಎಂದಂದು ಒರಿ ಒರಿ ಪನ್ಲೆ ಏರೆ ಪೂರ ದಾದ ಸ್ಪೆಷಲ್ ಪನ್ಲೆ ಎಂಕ್ಲೆಂಜ್ ವಿಟಮಿನ್ ಸೊಪ್ಪು ಸುಜಾತಕ್ಕ ಕುರ್ಲು ಮುಗ್ಗಿದುಂಡು ಬನೊಂದುಲ್ಲೇರು ಕುರ್ಲು ಮುಗ್ಗಿದುಂಡೆ ಕುರ್ಲು ಮುಗಿತ್ತೆ ಬುಡಿಯಾರ ಸುಜಾತಕ್ಕ. ಸರೋಜಕ್ಕ ಬೊಕ್ಕದಾದ ಮನ್ಪುಣು ಬನೊಂದುಲ್ಲೇರು ಇರ ಅಂಗಡಿ ಬೋದು ಓಪನ್ ಮಲ್ಪ್ಲೆ ಸರೋಜಕ್ಕ ಇರೆ ದಾಲ ಬೇಲೆಜ್ಜಿನ ಅಂಗಡಿ ಓಪನ್ ಮಲ್ಪ್ಲೆ ಬೊಕಡ ದಾಯಿತ್ತೆ ಅಂಗಡಿ ಬಾಕಿಲು ವಾಡ್ದನು ಇರೆ ಅಂಗಡಿ ಕುಲ್ದೊಲ್ಲೆತ್ತ ಬೊಕ ದಾದ ಮಲ್ಪುನು ಪನೊಂದುಲ್ಲರತ್ತೈತೆ ಎಂಕ ಅಂಜಾಲಿ ಫ್ರೈಗೆ ಅಂಜಾಲಿ ಫ್ರೈ ಐರೆಗ್ ಸರೋಜಕ್ಕ ಎಡ್ಡೆ ಮೀನು ಮಾರ್ರೆ ಬೊಕ್ಕ ಸಾರುಗೆ ಅಂಜಲಿ ನಾನು ಅಂಜಲಿ ಸಾರ್ ಅಂಜಲಿ ಫ್ರೈ ಅಂಚ ಅಂಚ ಏಮಕ್ಕ ಅವು ದಾದೆ ಮಾರೆ ಗೊತ್ತಾಯ್ಜತ್ತ ಜಯಂತಿ ಅಕ್ಕ ಎಂಕ್ ರಮ್ಯಾ ಫ್ರೈ ಅವು ಅವಿಯೇ ಪೊಸತ್ ಓಯ್ ಸರೋಜಕ್ಕ ಇರೆಗ ಅಂಜಲಿ ಫ್ರೈಗೆ ಜಯಂತಿ ಅಕ್ಕ ರಮ್ಯಾ ಫ್ರೈಗೆ ಓಯ್ ಜಯಂತಿ ಅಕ್ಕ ಅಂಚ ಅವು ಇರೆ ಗೊತ್ತುಜ್ಜಿ ಮಾರೆ ಅವು ದಾದಂದು ಅವು ಪೂರ ಬೇತೇನೆ ಮಾರೆ ಇತ್ತಂಡ ಆರೆ ಒಂಜಿ ಪಾರ್ಸೆಲ್ ಮಲ್ಪಲೆ ಜಯಂತಿ ಅಕ್ಕ ಇರು ಪಂಡ ದಿತ್ತೆ ಯಾರು ಪೂರ ಮುಗಿಪ್ಪೇರ ಅಂದು ಮಾರೆ ಇರು ದಾಯಿ ಪನರ ಪೋಯ್ನಿ ಪಂಡೆ ಜಯಂತಿ ಅಕ್ಕಡೆ ಇರು ಪನ್ನೊಡ್ಚಿ ಏತುಂಡು ಫ್ರೈ ಆ ಸತೀಶನೆ ಬತ್ತೆಡ ಮಾರೆ ಪೂರ ಖಾಲಿ ಅವು ಅಜ್ಜಿ ಅಜ್ಜರ್ ನಕ್ಲೆಗ್ ಬೋಡ ಹಾಪುಂಡುಗೆ ಎಂಚಿನ ಮಾರೆ ಇರೆಗು ರಮ್ಯಾ ತಿಕ್ಕುಂಡ ಮದಿಮೆ ಮನ್ಪುಗ ಬನೊಂದುಲ್ಲೇರು ಸರೋಜಕ್ಕ ರಮ್ಯಾ ತಿಕ್ಕುಂಡ
ಜಯಂತಿ ಅಕ್ಕಕ್ಕೆ ಏನೊಂದು ಈರು ಲಾಗಡ್ ದಾಯಿ ಬರ್ಪುಜಾರ ಅನ್ನ ಅಕ್ಕ ಮಾತ್ರ ಬರ್ಪುನಿ ಈರು ಲಾಗ್ ತೂವಂದಿಲ್ಲರ ಜಯಂತಿ ಅಕ್ಕ. ಈರು ಈರು ಒಲ್ಪದಲ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತನತೆ ಅಂಚೆ ಈರು ಫಸ್ಟ್ ಟೈಮ್ ಬತ್ತೀನಿ ಅಂದ್ ಎನ್ನೇನು. ಲೈವ್ ಬತ್ತಿನ ಫಸ್ಟ್ ಟೈಮ್ ಬತ್ತಿನಾರು. ಹಾ ಅಂಚನಾ ಹಾ ಓಕೆ ಲೈವ್ ಬತ್ತಿನ ಫಸ್ಟ್ ಟೈಮ್. ಲೈವ್ ಬತ್ತೀನಿ ಫಸ್ಟ್ ಟೈಮ್. ವೀಡಿಯೋ ತೂ ಪೆರಿಪೋಡು ಜಯಂತಿ ಅಕ್ಕ ಅಂಜನ್ ಚಾನೆಲ್ ಕನೆಕ್ಟ್ ಆತಾರತೆ ಚಾನೆಲ್ ಪೂರ ಕನೆಕ್ಟ್ ಆತಾರ ಇರು ಜಯಂತಿ ಅಕ್ಕ. ಜಯಂತಿ ಅಕ್ಕನ ಊರು ಒಲಿಯೇ ಸತೀಶನ್ನ ರಮ್ಯಾ ತಿಕ್ಕಂಡೇರಿ ಮದ್ವೆ ಮಲ್ಪುವೇರ್ಗೆ ಅವೇ ಸರೋಜಕ್ಕ ಬೇಜಾರು ಮಲ್ಪೊಡ್ಚಿ. ಅಣ್ಣನ ಮುರನಿ ಲೋಗಡ್ ತೂತೆಯಾನು ದೇವಸ್ಥಾನ ರೇಮಕ್ಕ ಅವು ಯಾನ್ ಹತ್ತಿಯೇ ಆರೆ ಆರೆ ಸಪುರದ ಬಾಲೆಲ್ಲ ಪಪ್ಪತಂ ಪೋಂತಿರತೆ ವಾರೆ. ಏಮಕ್ಕ ತೂತೇರ್ಗೆ ಮುರನಿ ಲೋಗಡ್ ಅಂದ ಓಕೆ ಓಕೆ. ಅಜ್ಜೇರ್ ಐಕ್ ಬರ್ಪುಜೇರು ಆರ ಅಜ್ಜೇರ್ ಐಕ್ ಬರ್ಪುಜೇರು ಬನ್ನಂದ್ರೆ ಸರೋಜಕ್ಕ ಅಂದಿ ಐಕ್ ಅಜ್ಜೇರ್ ನಗಲ್ ಬರ್ಪುಜೇರು ಅಂಚ ಏನ್ ಪತ್ತೊಂದು ಇತ್ತೇರು ಪನೊಂದು ಕರೆಕ್ಟ್ ಕರೆಕ್ಟ್. ಹಾ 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 ರೇ ಆಯನೆ ಆಯನೆ ಆಯ್ ಸಪೂರದ ಇತ್ಯತೆ ಮಕ್ಕ ಆಯನೆ ಆಯನೆ ಇಪ್ಪೋಡು. ಜಯಂತಿ ಅಕ್ಕ ಇರೆಗ್ ನಾಚಿಗೆ ಆಪುನಂದ್ ಅತ್ತೆ ಲಾಗಡ್ ಬರವನಂದುಲ್ಲೇರು ಜಯಂತಿ ಅಕ್ಕ. ಅಂದೇ ಬಾರಿ ನಾಚಿಗೆರೆಗೆ ಬರ್ಪೇರ್ಗೆ ಪಾಪರ್ ಇಜ್ಜೆ ಜಯಂತಿ ಅಕ್ಕ ನಾಚಿಗೆ ಆಪುಜಿ ಪಾರ್ಪೇರ್ ಗೊತ್ತುಜಿ ಅಂಚ ಪೂರ ನಾಚಿಕೆ ದಾಲೆಜ್ಜಿ. ಸರೋಜಕ್ಕ ತೆಲ್ತೊಂದುಲ್ಲೆ ರಜವನ್ನೇ ಇರೆಗ್ ತೆಲ್ಪುನ ಒಂಜೆ ಅಂಡಿಯೇ ಸರೋಜಕ್ಕ. ಸೋಡಾ ಓಲುಂಡು ಬನಂದುಲ್ಲೆ ಸರೋಜಕ್ಕ ಸೋಡಾ ಬೊಂಡದಂಗಡ್ಡುಂಡು ಬೊಂಡದಂಗಡಿ ಬಂದು ಮಲ್ದಿಜೇರಾರು ಆರೊಂಚೂರು ಇತ್ತೆ ಲೇಟ್ ಆಪುಂಡಿಯೇ ನಾಗೇಶನ್ನೇ ಆರು ಅಂಗಡಿ ಇಪ್ಪುನಿ ಅತ್ತೆ ಆರು ಒರ್ಮ ಗಂಟೆ ಆಪುಣಿಗೆ ಅಂಗಡಿ ಬಂದು ಮಲ್ಪನಾಗ ಅಂಚ ಐತೆ ಬರ್ಪೇರಾರು ಬರಂದೆ ಕುಲುಜೇರು ಬರ್ಪೇರೇ ಬರ್ಪೇರು ಎಂತ ತಾರೆ ಅಂತ ಅಂದಾಂಡ ಬರ್ಪೇರಾರು. ಸತೀಶನ್ನ ಬತ್ತುಂಡ ಖುಷಿ ಬಲೆ ಅನ್ನ ಅವರ ಬರ್ಕ ಬರ್ಕ ಇರ್ನ ಇಲ್ಲಾಗೆ ಬರ್ಕ ಸತೀಶನ್ನ ಅವೇ ಸರೋಜಕ್ಕ ಬೈದ್ಯರಾಗೆ ನಂದುಲ್ಲಿ ಬರ್ಪೇರಿ ನಾಗೇಶನ್ನೇ ಬರ್ಪೇರು ಆರು ಒರ್ಮ ಗಂಟೆ ಮಟ್ಟ ಅಂಗಡಿ ಇಪ್ಪುವೇರು ಅಂಗಡಿ ಬಂದು ಮಲ್ತು ಬೊಕ್ಕ ಬರ್ಪೇರಾರು. ಸರೋಜಕ್ಕ ಇರೆಗ್ ದಾದ ಸೋಡಾ ಸರ್ಬತ್ ಬೋಡೆ ಪನ್ಪೆ ಅಲ್ಲೇ ಸರೋಜಕ್ಕ ಇರೆಗ್ ಸೋಡಾ ಸರ್ಬತ್ ಬೋಡಂಡ ಸತೀಶನ್ನೇ ಪನ್ಪೇರಿಗೆ ನಾಗೇಶನ್ನಡ ಈ ಥರ ಅಪ್ಪ ಬರ್ಪುಂಡು ಬೋಡಂಡ ಪನ್ಲೆ ನಾಗೇಶನ್ನೇ ಬರ್ಪೇರು ಬರ್ಪೇರು ಗಂಟೆ ತಾಂಡು ಬರ್ಪೇರಾರು. ಸರೋಜಕ್ಕ ದಾಯ್ತು ಹೇಳ್ತೀನಿ ನಾನು ಲಾಗಿಗೆ ಬತ್ತಿಜಾರು ಪಂಡೇರ ಐಕ್ ಹೇಳ್ತೇನೆ ಅತ್ತೇರು ಏಮಕ್ಕ ಅಬ್ಸರ್ವ್ ಮಲ್ದೇರಿ ಈರುಂದೆ ಅಕ್ಲೂರು ಅಬ್ಸರ್ವ್ ಮಲ್ದೇರಿ ಜಗತ್ತಜ್ಜಿ ಎಂಕ್ ಬಡವ ಆಪುಂಡು ಯಾನ್ ರಡ್ ಉಂಡುದು ಬರ್ಪೆ ಅವೇ ಆವಿಯಾ ಉನಸ್ ಮಂತ್ ಬಲ್ಲಕ್ಕ ಪೋಲೆ ಜಯಂತಿ ಅಕ್ಕ ಉನಾಸ್ ಉಂಡಿಯೇ ಮೂಲೆ ಉಂಡು ಲೈವ್ ಡೆ ಉನಾಸ್ ಉಂಡಿಯೇ ಮಾತೆರೆಗ್ಲ ಲೈವ್ ಬತ್ತನಾಗ್ಲೆ ಮಾತೆರೆಗ್ ಉನಾಸ್ ಉಂಡು ಜಯಂತಿ ಅಕ್ಕ ಇರು ಪೋರ್ಚಿ ಇರು ಉಂತುಲೆ ನನ್ನತ್ತೆ ಒಂಜಿ ಒಂಜಿ 10 ನಿಮಿಷ ಆತೆ ಮಲ್ಲ ಮಂಡೇಲ್ ಬರ ನಾನು ಒಂಜಿ ಜನ ಬರ್ರಂಡು ಜಯಂತಿ ಅಕ್ಕ ಆರು ಬತ್ತಿ ಕೂಡ್ಲೆ ಉನಾಸ್ ರೆಡಿ ಆಪುಂಡು ಇರು ಪೋರ್ಚಿ ಇಲ್ಲಾಡು ನೋಡ್ಚಿ ಓ ಇರು ಗುಡ್ ನೈಟ್ ಬನ್ನಿ ಅನ್ನ ಮರ ಉನಾಸ್ ಉಂಡಿ ಒಂಜಿ 5 ನಿಮಿಷ ಚೂರು ಇತ್ತೆ ಒಂಜಿ ಜನ ಬರ್ರಂಡು ಆರು ಪೂರ ಮಾಲ್ಪುರ ಕೊನಪ್ಪೇರು ಅಂಚ ಅವು ಮಾಲ್ಪುರ ಬತ್ತಿ ಬೊಕ್ಕ ಕೂಡ್ಲೆ ನೀರು ಕೊರ್ಪುನೆ ಒಕ್ಕ ಉನಾಸೆ ಕೂಡ್ಲೆ ಒಂದ್ ಆರು ಮಾಲ್ ಕೊನಪ್ಪುನಾರು ಅಂತ ಮಾಲ್ ಒಂದು ಬರ್ನಾಗ ಲೇಟ್ ಆಪುಂಡು ಚೂರು. ಸತೀಶನ್ನೇ ಈರು ಉಳ್ಳೆ ಅಕ್ಕ ಇರೆಗ್ ಏರ್ ಪಂಡೇರು ಒನಸ್ ಮಲ್ಪಡೆ ಅಂದ್ ಬೇಗ ಬಲೆ ಒನಸ್ ಮಲ್ತದ ಆರು ಬರ್ಪುಜೇರಿಯೇ ಬೊಕ್ಕ ಆರು ಒನಸ್ ಮಲ್ತೆಡ ಬರ್ಪುಜೇರಿಯೇ ಸತೀಶನ್ನ ಆರು ಗುಡ್ ನೈಟ್ ಪಂಡೇರು ಅಲ್ಲಿ ಆರು ನನ್ನ ಬರ್ಪುಜೇರು. ಥ್ಯಾಂಕ್ ಯು ಜಯಂತಿ ಅಕ್ಕ ಇತ್ ಬೋಡ್ತು ಲೈಕ್ ಬತ್ತಾಗತ್ತವಲ್ಲ ಫಸ್ಟ್ ಟೈಮ್ ಬತ್ತಿ ನೀರು ಎಡ್ಡೆ ಕಾಮಿಡಿ ಮಲ್ತಾರು ಪಾತೇರಿಯಾರು ಕಮೆಂಟ್ ಮಾಡಿಯಾರು ಥ್ಯಾಂಕ್ ಯು ರೇಗ್ ಟೈಮ್ ಇತ್ತು ಎಲ್ಲೆಲ್ಲ ಬಲ್ಲೇವೆ ಜಯಂತಿ ಅಕ್ಕ ಲೈವ್ ಬರಂದಿಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸಪೋರ್ಟ್ ಏಪಲ್ ಎಂಕ್ಲಿ ಮಿತ್ತಿ ಇಪ್ಪಡಂಚೆಂಗ್ನ ವೀಡಿಯೋದ ಮಿತ್ಲಿ ಇಪ್ಪಡ ಲೈವ್ ದ ಮಿತ್ಲಿ ಇಪ್ಪಡಲ್ಲ ಈರು ಬ್ಲಾಗರ್ ಮೋನೆ ಬೊಡ್ಚಿ ಕುಲ್ಲುಲೆ ಅಲ್ಪ ಅಂಜ ಬಂಡದ ಅದೇ ಸರೋಜಕ್ಕ ಈರು ಬ್ಲಾಗರ್ ಮೋನೆ ಬೊಡ್ಚಿ ಕುಲ್ಲುಲೆ ಅಲ್ಪ ಈರ್ನ ವೀಡಿಯೋ ಮೋನೆ ಬತ್ತ ಬೊಡ್ಚಿ ಕುಲ್ಲುಲೆ ಅಲ್ಪ ನಿಪ್ಪು ಅಂಚೆ ಅಂಚನ ಅಂಚೆ ಇಪ್ಪು ಒಂದು ಎನ್ನ ಐಡಿಯಾ. ಜಯಂತಿ ಅಕ್ಕ ಅವು ಕ್ಯಾಟ್ರಿಂಗ್ ಏನಂದಿಲ್ಲ ಅವು ಮೂಲ ಕುಡ್ಲದ ಜಯಂತಿ ಅಕ್ಕ ಕುಡ್ಲದ ಕ್ಯಾಟ್ರಿಂಗ್ ಇತ್ತೆ ಬರ್ಪೇರಾರು ಆರು ಮಾಲ್ ಕೊನಪ್ಪೇರು ಆರು ಮಾಲ್ ಕೊನಾಗ ಒಂಚೂರು ಮಾಲ್ ಒಂದು ಬರ್ಪುನ ಅಂಚೆ ಒಂಚೂರು ಲೇಟ್ ಆಪುಂಡು ಅತ್ತೆ
ಒಂಜಿ 5-10 ನಿಮಿಷ ಲೇಟ್ ಆಪುನಾರು ಬರ್ನಾಗ ಆಲ್ ಪಂಡ ಕರೆಕ್ಟ್ ಬರ್ಪುಜೇರು ಸರ್ತ ನಡತೊಂದು ಬರ್ಪುಜೇರು ಕತ್ತಲೆಂಡತೆ ಅಂಚ ಒಂಚೂರು ಮಾಲೊಂದೇ ಬರ್ಪುನಾರು ಮಾಲ್ ಬತ್ತೊಂದು ಮಾಲೊಂದು ಬರ್ಪುನತೆ ಅಂಚ ಚೂರು ಒಂಜಿ 5-10 ನಿಮಿಷ ಲೇಟ್ ಆತೆ ಈರೆ ಬಡ ಆಪುಂಡೆ ಜೋರ್ ಬಡ ಆಪುಂಡ ಜೋರ್ ಬಡ ಆಪುಂಡ ಅವನಸ್ ಮಲ್ತ್ ಬಲೆ 5-10 ನಿಮಿಷ ಕಾಪುಂಡ ಐತೆ ಬರ್ಪೇರ ಅರಿತ್ ಬರೊಂದು ಇಪ್ಪೊಡು ಇಟೆಲ್ಲ ಮಾಲ ಬರೊಂದು ಇಪ್ಪೊಡಾರು ಸತೀಶ್ ಅನ್ನೆ ದಾದ ತಂಬಿಲ ನನ್ನ ತಂಬಿಲತ್ತಿ ಒನಸುಗ್ ಮಾಲ ಆವಡತಿ ಬೊಕ ಕಾಲಿ ಕಾಲಿ ಒನಸು ಕೊರ್ನ ದಾದ ಉಂಡು ಚಪ್ಪೆ ಚಪ್ಪೆ ಆಪುನಿಗೆ ಆ ರೆಕಾರ್ಡ್ ಏರ್ ನಾನೇಶ್ ಬ್ರದರ್ ಇತ್ತರ ತಾರೆ ಚಪ್ಪೆ ಚಪ್ಪೆ ಆಪುನಿಗೆ ತರಕಾರಿ ಪೂರ ಆರು ಇಜ್ಜೆರ ಅಂದು ಪೋಯರ ಅಂದು ಜಯಂತಿ ಯಾಕ ಪೋದಣ್ಣ ಅಂದ್ ಮರೆ ಮಗುಲ ಮಾಲೊಂದು ಬರ್ನಾಗ ಬಡ ಆಪುಂಡು ಜೋರು ಪೋಯರ ಅಂದು ಊರು ಅಂಚೆ ಇಂಚೆನಾ ಆರಿತ್ತನ ಅಂಚೆ ಉಡುಪಿ ಆಲೈನ್ ಆಲೈನ್ ಹತ್ತು ಆತ ಉಡುಪಿ ಆಲೈನ್ ಉಡುಪಿ ಜಯಂತಿ ಅಕ್ಕ ಪನಂದುಲ್ಲೇರು ಎಂಕ್ ಮಾಲು ಚೂರು ದೂರ ಪನಿತ್ ಕಲಿ ಇತ್ತುಂಡ ಕೊರ್ಲೆ ಪನಂದುಲ್ಲೇರು ಕಲಿಲ ಉಂಡಿಯೇ ಬರ್ಪುಂಡು ಆ ಒಟ್ಟಿಗೆ ಪೂರ ಎಂಚ ಗೊತ್ತುನ ಜಯಂತಿ ಅಕ್ಕ ಬಿಯರ್ ದಾಗ್ಲೆ ಬಿಯರ್ ಕಲಿತಾಗ್ಲೆ ಕಲಿ ಸೋಡಾ ಸರ್ಬತ್ ದಾಗ್ಲೆ ಸೋಡಾ ಸರ್ಬತ್ ಬೊಕ್ಕ ಕ್ವಾರ್ಟರ್ ದಾಗ್ಲೆ ಕ್ವಾರ್ಟರ್ ಬಚ್ಚಂಗಾಯಿ ಬೊಂಡದಾಗ್ಲೆ ಬೊಂಡ ಅವು ಐಟಮ್ ಕೆಲ ಉಂಡು ಇರೆ ಗೋ ಬೋರ್ಡ್ ಅವು ದೆತ್ತೊನ್ಲೆ ಚಾಲ ಉಂಡು ಯಾನ್ ಕೊನದಿನ ಉಂಡು ಇನಿ ಜಾಸ್ತಿ ಕೊರ್ಕ ನಾಗೇಶ್ ಅಣ್ಣಗ್ ಕಾಪುನ್ ಬೊಡ್ಚಿ ಇತ್ತಂಡ ಕೊರ್ಲೆ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಬರ್ನ ಲೇಟ್ ಆವು ಲೇಟ್ ಪಂಡ ಪಿದಾರ್ದೇರ್ಗೆ ಆರ್ ಚೂರು ಮಾಲೊಂದು ಬರ್ನಾಗ ಅಪಂಡ ರೋಡ್ ಅಂಚೆರ ಪೋಪೇರು ಇಂಚೆರ ಪೋಪೇರು ಅಂಚ ರೋಡು ಅಳತೆ ಮಲ್ತೊಂದೆ ಬರ್ಪುನತೆ ಅಂಚ ಒಂಚೂರು ಲೇಟ್ ಆವು ಜಯಂತಿ ಅಕ್ಕಾಗ ಕಲಿ ಇತ್ತಂಡ ಚೂರು ಕೊರ್ಲೆ ಅರೆ ಮಾಲು ದೂರಾಗೆ ಅಲೆ ಬತ್ತೆರತ್ತ ಜಯಂತಿ ಅಕ್ಕ ವಾಣಿ ಅಕ್ಕಲ ಬತ್ತೇರು ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್ ಪನಂದುಲ್ಲೇರು ತುಲೆ ಜಯಂತಿ ಅಕ್ಕ ಬತ್ತೆರತ್ತ ಸೋಡಾ ಸರ್ಬತ್ ಬತ್ತುಂಡು ವಾಣಿ ಅಕ್ಕ ಒನಸಾಂಡೆ ಎಂಚಲ್ಲರು ವಾಣಿ ಅಕ್ಕ ಜೋಕುಲು ಎಂಚಲ್ಲ ನಾಗೇಶ್ ಅನ್ನೆ ಕೋಡೆ ಪಂತಿನ ಇರೆಗ್ ನೆನಪು ಉಂಡ ಸತೀಶ್ ಅಣ್ಣನ ಮದಿಮೆಗ್ ನಾಯಿ ಕಜಿಪು ಮನ್ಪುಗ ಪಂತೆರತ್ತ ಅಂದ್ಯ ಸರೋಜ ಅಕ್ಕ ಮೇರ್ ಸುಜಾತ ಅಕ್ಕಗಳ ಕಲಿಯಂಡ ಆರೆಗ್ಲ ಬೋಡ್ಗೆ ಕಲಿಯಂಡ ನಮಕ್ಲ ಇಪ್ಪಡ ಬನೊಂದುಲ್ಲೆ ರತ್ತ ಮಾರ್ರೆ ವಾಣಿ ಅಕ್ಕ ಬೋಡೆ ಕಲಿ ನಾಗೇಶ್ ಅಣ್ಣ ಕಲಿ ಬೋಡ್ಗೆ ಕಲಿ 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 ಬರಡು ಕಲಿ ಸುಜಾತ ಅಕ್ಕಗಳ ಕಲಿ ಬೋಡ್ಗೆ ಜಯಂತಿ ಅಕ್ಕಗಳ ಕಲಿ ಬೋಡ್ಗೆ ಸತಿಚ್ಚನೆ ನಾಗೇಶ್ ಅಣ್ಣ ಬರ್ನಾಗ ಲೇಟ್ ಆವು ಎಂಕ್ ಕಮ್ಮಿ ಆಪುಂಡು ಮಲ್ಲೆಜ್ಜಿ ಇಜ್ಜಿ ಬತ್ತೇರಿ ವಾಣಿ ಅಕ್ಕ ಮೇರೆ ಸತೀಶ್ ಅಣ್ಣ ಬತ್ತೇರು ವಾಣಿ ಅಕ್ಕ ಒನಸ ಆವಡತೆ ಅಂದಿ ಒನಸ ಅನ್ನ ಟೈಮ್ ಉಂಡತೆ ನನ್ನ ಒನಸ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ವಾಣಿ ಅಕ್ಕ ನಿಕ್ಲೇನ ಆಂಡೆ ಒನಸಕ್ಕೆ ನಂದುಲ್ಲೆ ರಾಂಡ್ ವಾಣಿ ಅಕ್ಕ ಎಂಕಲ್ನ ಒನಸ ಆಂಡ್ ಸೇಮಯ ದಡ್ಡೆ ಉಂಡೇಕೆ ನಂದುಲ್ಲೇರು ಜಯಂತಿ ಅಕ್ಕ ಸೇಮಯ ದಡ್ಡೆ ಉಂಡಿ ವಾಣಿ ಅಕ್ಕ ಕಲಿ ಬರ್ಚಿಗೆ ವಾಣಿ ಅಕ್ಕ ಕಲಿ ಬರ್ಚಿಗೆ ಎಂಕ್ ಸೇಮಯ ದಡ್ಡೆ ಎಲ್ಲ ತೌತೆ ಕಜಿಪು ಮಸ್ತ್ ಇಷ್ಟ ಪನಂದುಲ್ಲೇರು ಜಯಂತಿ ಅಕ್ಕ ಅಂದೆ ಕಲಿ ಪುಲಿಗೆ ಅಲೆ ಐತೆ ಬೈ ಅದು ಕಲಿ ಪುಲಿಗೆ ನಾಗೇಶನೇ ಪನೊಂದುಲ್ಲೆ ನಾಗೇಶನ ಲೈಕ್ ಕೊರಿಯಾರೆ ಕಲಿ ಪುಲಿ ಆತು ನಾವು ವಾಣಿ ಅಕ್ಕ ಬಾಲೆ ಹುಷಾರುಲ್ಲ ಪನೊಂದುಲ್ಲೇರು ವಾಣಿ ಅಕ್ಕ ದಾದಾ ಸ್ಪೆಷಲ್ ಸೊಪ್ಪು ವಿಟಮಿನ್ ಸೊಪ್ಪು ಅಕ್ಕ ಇರೆಗೇನು ವಾಣಿ ಅಕ್ಕ ಕೋರಿಗೆ ಅಲೆ ಏರೆ ಬೋಡು ದೆತ್ತೊನ್ಲೆ 90 ಬತ್ತಂಡತ
ಕೋಡೆ ಎಂಕ್ ದೂರ ಜ್ವರ ಅಂಚ ಆಯ್ಜಿ ವಾಣಿ ಅಕ್ಕ ಜ್ವರಗೆ ಅಂಚ ಓಕೆ ಓಕೆ ಬೈಜರಿ ಓಕೆ ಓಕೆ ವಾಣಿ ಅಕ್ಕ ಜ್ವರ ಕಡಿಮೆ ಆಂಡೆ ವಾಣಿ ಅಕ್ಕ ಕಡಿಮೆ ಆಂಡ ಜ್ವರ ವಾಣಿ ಅಕ್ಕ ಕಜಿಪು ಮೀನಿಗೆ ಸರೋಜ ಅಕ್ಕ ಪುಲಿ ಕಲ್ಲಿಂದು ತೆಲ್ತೊಂದುಲ್ಲೆ ಸರೋಜ ಅಕ್ಕ ಒಂಜಿ 4 ಗ್ಲಾಸ್ ಕೊರ್ಲೆ ಪುಲಿ ಕಾಲಿ ಕೊರ್ಲೆ ಸರೋಜ ಅಕ್ಕಗ್ ನಾಗೇಶ್ ಅನ್ನ ಲೈಕ್ ಕೊರಿಯರ್ಗೆ ಥ್ಯಾಂಕ್ ಯು ನಾಗೇಶ್ ಅನ್ನ ಕಲಿಪಾರ್ದು ಪಿಲಿನಾಡು ಪಿಲಿಪಾತೆರ್ಗ ಬಲೆ ಪೆರ್ಡೂರುಗು ಪೆರ್ಡೂರಿಗೆ ಬೋಡ್ಗೆ ಕಲಿಪಾರ್ನಾಗ ಪೂರ ಪೆರ್ಡೂರಿಗೆ ಬೋಡ್ಗೆ ವಾಣಿ ಅಕ್ಕ ಹಾ ಸಿಸ್ಟರ್ ಪನಂದುಲ್ಲೇರು ವಾಣಿ ಅಕ್ಕ ಹಾ ಅನ್ನ ಪಂಡೇರು ಓಕೆ ವಾಣಿ ಓಕೆ ಅಕ್ಕ ಹಾಯ್ ವಾಣಿ ಅಕ್ಕ ಇರೆಗ್ ಸತೀಶ್ ಅನ್ನೆ ಹಾಯ್ ಪನೊಂದುಲ್ಲೇರು ವಾಣಿ ಅಕ್ಕ ಸತೀಶ್ ಅನ್ನೆ ಹಾಯ್ ಪನೊಂದುಲ್ಲೇರು ಎಂಕ್ ಬೊರ್ಚಿ ಪನೊಂದುಲ್ಲೇರು ಸರೋಜ ಅಕ್ಕ ಇರೆಗ್ ಬೊರ್ಚಿ ಇರೆಗ್ ದುಂಬೆ ಕೆಪ್ಪು ಮುಪ್ಪು ಆಪುಂಡು ಸರೋಜ ಅಕ್ಕ ನನ್ನ ಕಲಿಪಾರ್ದು ಕೆಪ್ಪು ಮುಪ್ಪು ಜಾಸ್ತಿ ಆದ್ ಬೊಕ್ಕ ಇಲ್ಲಾಡ್ ಪೂರ ನೆರಿಯರ್ಡ್ ಎಂಚ ಎಂಕ್ಲೆಗ್ ಪೂರ ನೆರುವೆರು ಜ್ವರ ಅಕ್ಕ ಮಾಲ್ ಬೋಡಕ್ಕೆ ನಂದುಲ್ಲೇರು ವಾಣಿ ಅಕ್ಕ ಇರೆ ಜ್ವರ ಅತ್ತಿ ಮಾಲ್ ಬೋಡಕ್ಕೆ ನಂದುಲ್ಲೇರು ನಾಗೇಶ್ ಅನ್ನೆ ಬೋಡಂಡ ಪನ್ಲೆ ಧರ್ಮ ಕೊರ್ಪೇರಾರ್ನ ಮನಸೆಡ್ಡೆ ನಾಗೇಶ್ ಅನ್ನನ ಸತೀಶ್ ಅನ್ನಡ ಕೋಪ ಯಾನ ಪನಂದುಲ್ಲೇರು ತುಲೆ ಸತೀಶ್ ಅನ್ನ ಇರ್ಡ ಕೋಪಗೆ ವಾಣಿ ಅಕ್ಕ ಇರ್ಡ ಕೋಪಗೆ ಸತೀಶ್ ಅನ್ನ ವಾಣಿ ಅಕ್ಕ ಇರ್ಡ ಕೋಪಗೆ ನಾಗೇಶ್ ಅನ್ನ ಥ್ಯಾಂಕ್ ಯು ಸತೀಶ್ ಅನ್ನ ಜೋರಾನ ಅಕ್ಕಗೆ ನನ್ನ ಅಂದಿಗೆ ಅರೆ ಜ್ವರಗೆ ಸತೀಶ್ ಅನ್ನ ಇರ್ಡ ಕೋಪಗೆ ಯಾರು ದಾಯಿಗೆ ವಾಣಿ ಅಕ್ಕ ಸತೀಶ್ ಅನ್ನಡ ಕೋಪ ಪ್ರೀತಿಡ್ ಕೊರ್ನಾಗ ಇಪ್ಪಡ್ ನಾಗೇಶ್ ಅನ್ನ ವಾಣಿ ಅಕ್ಕ ಪನೊಂದುಲ್ಲೇರು ಅಂದಂದು ಇಪ್ಪಡು ಪ್ರೀತಿಡ್ ಕೊರ್ನಾಗ ಇಪ್ಪಡ್ ನಾಗೇಶ್ ಅನ್ನ ಇಪ್ಪಡ್ ಅರೆಗ್ಲ ಬೋಡ್ಗೆ ದಾಯಿಗೆ ಕೋಪಕ್ಕೆ ಏನಂದುಲ್ಲೇರಿ ವಾಣಿ ಅಕ್ಕ ಸತೀಶ್ ಅನ್ನಕ್ಕೆ ಏನಂದುಲ್ಲೇರು ದಾಯಿಗೆ ಕೋಪ ಅಂದು ಡ್ಯೂಟಿ ದಾದಕ್ಕೆ ಐಕ್ ಪಂಡರ ಸತೀಶ್ ಅನ್ನ ತೂಲೆ ಸತೀಶ್ ಅನ್ನ ಐಕ್ ಕೋಪಗೆ ಈಡ ಡ್ಯೂಟಿ ದಾದ ಅಂದ್ ಕೇಂಡರತ್ತೆ ವಾಣಿ ಅಕ್ಕ ಮುರಾಣಿ ಕೇಂದರತ್ತೆ ಇರೆಗ್ ದಾದ ಡ್ಯೂಟಿ ಇಂದ ಐಕ್ ಪಂತ್ ಜರತ ಐಕ್ ಕೋಪಗೆ ಅರೆ ಪನ್ಲೆ ಪಾಪ ವಾಣಿ ಅಕ್ಕಡ ಪನ್ಲೆ ದಾದ ಅಂದ್ ಸಿಸ್ಟರ್ ಬಾಲೆ ದಾನ್ವೇರ್ಕೆ ಏನಂದುಲ್ಲೇರು ವಾಣಿ ಅಕ್ಕ ಬಾಲೆ ಐತೆ ಜೆತ್ತೆ ವಾಣಿ ಅಕ್ಕ ಬಾಲೆ ಏನು ಅನ್ಪುಂಡು ಸತೀಶ್ ಅನ್ನ ಅರೆ ಪನ್ಲೆ ಇರು ದಾದ ಡ್ಯೂಟಿ ಇಂದು ವಾಣಿ ಅಕ್ಕ ಜೆತ್ತೆ ಪನೊಂದುಲ್ಲೇರು ಬಾಲೆ ಜೆತ್ತೆಗೆ ವಾಣಿ ಜ್ವರಗ್ ಗಮ್ಮತ್ ಮಲ್ಪಡೆ ವೆಜ್ ಮಲ್ಪುಲೆ ದಿನಾಲ ಜ್ವರ ಪೋಪುಂಡು ಅವೇ ಅಲೇ ವಾಣಿ ಅಕ್ಕ ಸತೀಶ್ ಅನ್ನ ಜ್ವರಕ್ಕೂ ಗಮ್ಮತ್ ಮಲ್ಪರ ಬಲ್ಲಿಗೆ ವೆಜ್ ಮಲ್ಪೊಡ್ಗೆ ದೀಕ್ಷಾ ಟೀಚರ್ ಬರ್ತೀರ ಹಲೋ ಗೈಸ್ ಪನಂದುಲ್ಲೇರು ಹಾಯ್ ದೀಕ್ಷಾ ಟೀಚರ್ ಇರ್ ಲೈವ್ ಬರ್ತೀನಿ ಫಸ್ಟ್ ಟೈಮ್ ಮತ್ತೆ ಥ್ಯಾಂಕ್ ಯು ಎಂಕ್ಲ ಕಡಿರ್ದು ದೀಕ್ಷಾ ಅಕ್ಕ ಎಂಚಲ್ಲಾರು ದೀಕ್ಷಾ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಅವೇ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲೆ ಡಬಲ್ ವಾಣಿ ಅಕ್ಕ ಆವು ಬ್ರದರ್ ಪನಂದುಲ್ಲೇರು ಆವು ಪನ್ಲೆ ಸತೀಶ್ ಅನ್ನ ತುಲೆ ಆವು ಪಂಡೇರು ವಾಣಿ ಅಕ್ಕ ಸತೀಶ್ ಅನ್ನ ಯಾನ್ ಪನೋಡ ಇರು ದಾದ ಡ್ಯೂಟಿ ಮಲ್ಪುನಂದು ವಾಣಿ ಅಕ್ಕಡ ಪನೋಡ ಆರ್ ಮುರಾಂದಕ ಪಾಪಕ್ಕೆ ಏನೊಂದುಲ್ಲೇರು ಅರಂಜಕ್ಕೆ ಏನಂದುಲ್ಲೇರು ಮರೆ ವಾಣಿ ಅಕ್ಕ ಪನ್ಲೆ ಪಾಪ ದೀಕ್ಷಾ ಅಕ್ಕ ಒನಸಾಂಡೆ ಹೌ ಆರ್ ಯು ಪನಂದುಲ್ಲೇರು ಐ ಆಮ್ ಫೈನ್ ದೀಕ್ಷಾ ಅಕ್ಕ ಸೂಪರ್ ಫಸ್ಟ್ ಟೈಮ್ ಬರ್ತೀನಿ ದೀಕ್ಷಾ ಅಕ್ಕ ಲೈಕ್ ಕೊರಿಯರೆ ದೀಕ್ಷಾ ಅಕ್ಕ ಚಾನೆಲ್ ಗೊಂಜಿ ಕನೆಕ್ಟ್ ಆತಿ ಚಾನೆಲ್ ಗೊಂಜಿ ಕನೆಕ್ಟ್ ಅಲ್ಲ ಅವೇ ಹೌಸ್ ಗೋಯಿಂಗ್ ಯುವರ್ ಯೂಟ್ಯೂಬ್ ಜರ್ನಿ ಗೋಯಿಂಗ್ ಅಂತ ಯಾವೊಂದುಂಡಿ ದೀಕ್ಷಾ ಅಕ್ಕ ಅದೊಟ್ಟು ಗೋಯಿಂಗ್ ಒಂದುಂಡು ಅತ್ತೆ ಇನಿ ಟೆಂಪಲ್ಗೆ ಪೋತಾರ ಸಿಸ್ಟರ್ ಅಂಡ್ ಬ್ರದರ್ ಇನಿ ಅತ್ತಿಯ ವಾಣಿ ಅಕ್ಕ ಅವು ಸಂಡೇ ಪೋತುನ ಸಂಡೇ ಪೋಯಿನಿ ಅವು ಇನಿ ಪಾಣಿ ಇನಿ ಆತ್ ಕೋಡೆ ಅಪ್ಲೋಡ್ ಮಲ್ತನ ಆತೆ ವಿಡಿಯೋ
ಅಪ್ಲೋಡ್ ನಿಜ ಅಂಚ ಲೇಟ್ ಆಯ್ತು. ದೀಕ್ಷಾ ಟೀಚರ್ ಡೂ ಯು ವಾಚ್ ಯುವರ್ ವಿಡಿಯೋಸ್? ಎಂಕ್ಲೆಗ್ ಇಂಗ್ಲೀಷ್ ಕಡಿಮೆ ದೀಕ್ಷಾಕ ಬರ್ಪುಜಿ ನೈಸ್ ಲಾಗ್ ಪನಂದ್ಲೆ. ಓಕೆ ಓಕೆ ಥ್ಯಾಂಕ್ ಯು ದೀಕ್ಷಾಕ ತುಳುಟು ಬಾತಿರ್ಲವೇ ಅರೆ ಇಂಗ್ಲೀಷ್ ಬರ್ಪುಜಿ ದೀಕ್ಷಾಕ ಲೈಕ್ ಕೊರಿಯರೇ ತುಳು ಬರ್ಪ ತುಳುಟು ಬನ್ಲೆ ಹೇಮಕ್ಕ ಪೋಯರ ಹೇಮಕ್ಕ ಉಲ್ಲಾರ ಸುಜಾತಕ್ಕ ಉಲ್ಲಾರ ದೂರ ಪೋಯರ ಗುಲ್ಪುರ ಹೇಮಕ್ಕ ಸುಜಾತಕ್ಕ ದೂರ ಪೋಯಾರು ಉಲ್ಲಾರೆ ಇತ್ತಡ ಪಾತಿರ್ಲಿ ಪನ್ಪೆ ಅಕ್ಕ ಐಕ್ಲ ದಿನ ಬರೋಡು ಅಕ್ಕ ಅಲೇ ವಾಣಿ ಅಕ್ಕ ಪನ್ಪೇರಿಗೆ ಐಕ್ಲ ದಿನ ಬರೋಡು ಅಕ್ಕ ಪನಂದುಲ್ಲೇರು ಒಂದೆಂಚಿನ ಸತೀಶ್ ಅನ್ನ ಪನ್ಲೆ ಮಾರೆ ಪಾಪ ಇಜಿನ ಯಾ ಪನ್ಪೆತ್ತೆ ವಾಣಿ ಅಕ್ಕಡ ದಿನ ಪನ್ಪ ವಾಣಿ ಅಕ್ಕ ಮುರನಿಲಕ್ಕೆ ಎಂಡೇರು ಇನ್ನಿಲಕ್ಕೆ ಎಂಡೇರು ಈರ್ ಪೊನ್ನು ತೂಲೆ ಈರ್ ಮಂಡೆ ಬೆಚ್ಚ ಮಲ್ಪಡೆ ಅಕ್ಕ ತುಲೆ ವಾಣಿ ಅಕ್ಕ ಈರ್ ಪೊನ್ನು ತೂವಡ್ಗೆ ಅಂಡ್ ಮಂಡೆ ಬೆಚ್ಚ ಮಲ್ಪರ್ಜಿಗೆ ದಾದ ಡ್ಯೂಟಿ ಅರೆಗಂದು ಆರ್ ಡ್ಯೂಟಿ ದಾದ ಅಂದ್ ಪನ್ಪುಜೇರು ಟೀಚರ್ ಪೋಯರ ಉಲ್ಲೇರ ನಿಜನ ಯಾನ್ ಪನ್ಪೆತ್ತೆ ಅಂಡೆ ಯಾನ್ ಪಾಪ ಆಯ್ನೆಟ್ಟು ಅತ್ತೆ ಏನನ್ನು ಮಂಗೆ ಮಲ್ಪುನು ಇಜ್ಜೆ ವಾಣಿ ಹಾಕಿರೇನು ಮಂಗೆ ಮಲ್ದಿಜೆ ರವೆ ಯುವರ್ ಪ್ಲೇಸ್ ಕಾರ್ಕಳ ನಮ್ಮ ಪ್ಲೇಸ್ ಕಾರ್ಕಳ ದೀಕ್ಷಾ ಅಕ್ಕ ಅಂದೇ ವಾಣಿ ಅಕ್ಕ ಇರ್ ಪಾಪತೆ ಮಂಗೆ ಮಲ್ಪೇರತೆ ನಿಮ್ಮ ಊರು ಯಾವುದು ದೀಕ್ಷಾ ಅಕ್ಕ ಈರ್ನ ಊರು ಇರೇ ತುಳು ಬರ್ಪುಂಡೆ ದೀಕ್ಷಾ ಅಕ್ಕ ತುಳುವ ಕನ್ನಡನ ದೀಕ್ಷಾ ಅಕ್ಕ ಲೈಕ್ ಕೊಡ್ತಿದ್ದೀರ ಅಂದು ವೇರ್ ಇನ್ ಕಾರ್ಕಳ ಉಡುಪಿ ಕಾರ್ಕಳ ಉಡುಪಿ ಡಿಸ್ಟ್ರಿಕ್ಟ್ ಕಾರ್ಕಳ ತಾಲೂಕು ಕುಂದಾಪುರ ನಿಮ್ದು ಕುಂದಾಪುರ ಉಡುಪಿ ಸೇಮ್ ಡಿಸ್ಟ್ರಿಕ್ ಅಲ್ಲ ಉಡುಪಿ ಕುಂದಾಪುರ ಸೇಮ್ ಉಡುಪಿಲ ಕುಂದಾಪುರ ಏನ ಸೇಮ್ ಏನಂತೀರಿ ಈರ್ ಪಾಪದ ಅಕ್ಕ ಅಂದಂದಿ ವಾಣಿ ಅಕ್ಕ ಪಾಪದಾರ ಅರೇನ್ ಮಂಗೆ ಮಲ್ಪರದ ಸತೀಶ್ ಅನ್ನ ದೀಕ್ಷಕ್ಕ ನಿಮ್ಗೆ ತುಳು ಬರಲ್ವಾ ಫೋನ್ ಬರ ಒಂದೊಂದು ಪತಲ್ಲ ನೇರ ಶಶಿಧರ್ ಅನ್ನೇನ ದೀಕ್ಷಾ ಅಕ್ಕ ಐ ಸ್ಟೇ ಇನ್ ಮುಂಬೈ ನೀವು ಮುಂಬೈ ಡುಲ್ಲಾರೇರು ಅಂದ ಆರೇನಾ ವಾಣಿ ಅಕ್ಕ ಸಿಸ್ಟರ್ ಅಣ್ಣನ ತುಯ್ಯ ಯಾನ ಬನಂದುಲ್ಲೇರಲ್ಲ ವಾಣಿ ಅಕ್ಕಲ ಬನಂದುಲ್ಲೇರು ಏಪ ತುಯ್ನಿ ವಾಣಿ ಅಕ್ಕ ಯಾನ್ ತೂವಾರ ಅಂಚೆ ಆತು ಸುಲಭ ತಿಕ್ಕು ಜಾವೆ ವಾಣಿ ಅಕ್ಕ ಆತು ಸುಲಭ ಅಂತ ತಿಕ್ಕಯ್ಯ ತೂವಾರ ಎಂಕಲ್ನ ಇಲ್ಲ ಬರೀಟು ಕುಂದಾಪುರ ಅಂದಿಯೇ ಸತೀಶನ್ನ ಇಲ್ಲ ಬರೀಟು ಕುಂದಾಪುರ ತುಯ್ಯಾರ ಅಕ್ಕ ಬನಂದುಲ್ಲೇರು ಇಜ್ಜಪ್ಪ ಯಾನೇನನ್ ತೂವಾರ ಏಪಗಾರು ದೀಕ್ಷಾ ಅಕ್ಕ ಓಕೆ ಬಾಯ್ ಲೆಟ್ಸ್ ಕ್ಯಾಚ್ ಅನದರ್ ಡೇ ಗುಡ್ ನೈಟ್ ಓಕೆ ದೀಕ್ಷಾ ಅಕ್ಕ ಗುಡ್ ನೈಟ್ ಇದು ಬರ್ತು ಲೈವ್ ಬತ್ತನೆ ಆಗಿದೆ ಥ್ಯಾಂಕ್ಸ್ ಇರೇಗ ದೀಕ್ಷಾ ಅಕ್ಕ ಲೈಕ್ ಕೊಡ್ಜಾರ ಅಂದತೆ ದೀಕ್ಷಾ ಅಕ್ಕ ಲೈಕ್ ವಾಣಿ ಅಕ್ಕ ಟೆಂಪಲ್ ಬನಂದಿಲ್ಲ ರೀ ಟೆಂಪಲ್ ಇತ್ತಾರ ವಾಣಿ ಅಕ್ಕ ಇರ್ ಪಾತಿರ್ ಜಾರು ಮಾರ್ರೆ ಜ್ಯೋತಿ ಅಕ್ಕ ಬತ್ತೇರು ಹಲೋ ಬನಂದಿಲ್ಲೇರು ಹಾಯ್ ಜ್ಯೋತಿ ಅಕ್ಕ ಎಂಚಲ್ಲಾರು ವನಸಾಂಡ ಜ್ಯೋತಿ ಅಕ್ಕನ ಟೆಂಪಲ್ ಇತ್ತಾರ ವಾಣಿ ಅಕ್ಕೇರು ರಾವಲಿ ಮಾರೆ ಪಾತೇರು ಜರತ ಜ್ಯೋತಿ ಅಕ್ಕಂಜಿ ಲೈಕ್ ಕೊರ್ಲೆ
ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ. ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಲೈಕ್ ಕೊರಿಯರ ಇರು ಒಂಜೇ ಕೊರ್ನ್ಯಾ ನನಂಜಿ ಕೊರ್ಲೆ ಜ್ಯೋತಿ ಅಕ್ಕ ಇರು ಏತ್ ಬೋಡು ಕೇನ್ ನತ್ ಆಪುಂಡ ಕೊರ್ಲೆ ಒಂಜಿ ರಡ್ಡ್ ಕೊರ್ಲೆ ಇರ್ ಕೇಂದ್ ಏತ್ ಕೊರ್ವಾರು ಜ್ಯೋತಿ ಅಕ್ಕ ಕೇಂದ್ ದಾದ ಕೊರ್ಪುನ ಇರ್ ಕೊರ್ಲೆ ಲೈಕ್. ವಾಣಿ ಅಕ್ಕ ಪೊನ್ನು ತೀಯರೆ ಪನ್ನಿ ಅರೆಗ್ ಆತ್ ಅನ್ನ ಪೊನ್ನು ತೋರ ಬನ್ನಿ ವಾಣಿ ಅಕ್ಕ ಕತ್ತ ಇರು ಸತೀಶ್ ಅನ್ನ ವಾಣಿ ಅಕ್ಕ ಪೊನ್ನು ತೀಯರೆ ಪನ್ನಿ ಇರೆಗ್ ಅತ್ತ ಅನ್ನ ಬನ್ನಿ. ಹಾ ಅಂದಾಜಿ ಎಂಕ್ ಪೊನ್ನು ತೂವರ ಬನ್ನಿ ಅತ್ತು ವಾಣಿ ಅಕ್ಕ ವೀಡಿಯೋಡು ಇತ್ತು ಯಾನ್ ವಾಣಿ ಅಕ್ಕ ವೀಡಿಯೋಡು ಯಾನ್ ಇತ್ತು ಜಾವೆ ಇರು ಏನನ್ ತೂವರ ಇಜ್ಜ ಬೇರೆ ಬೇತೆ ಇಪ್ಪೊಡು. ಜ್ಯೋತಿ ಅಕ್ಕ ನನೊಂಜಿ ಬೆರಿಕ್ ವನೊಂದುಲ್ಲೆರ್ ಈರ್ ಎಂಚಿನೆ ಜ್ಯೋತಿ ಅಕ್ಕ ಕೊರ್ಲೆ ಒಂಜಿ ಲೈಕ್. ಜ್ಯೋತಿ ಅಕ್ಕ ವನಸ್ಸಾಂಡ ವಾಣಿ ಅಕ್ಕ ಇರೇನೆ ವನೊಂದುಲ್ಲೆರ್ ಅಂದ ಓಕೆ ಆಯ್ ಸಪುರದಾಯ್ ಅತೆ ಜ್ಯೋತಿ ಅಕ್ಕ ತೆಲ್ತು ಅಂದುಲ್ಲೆರ್ ದಾದಾಂಡ್ ಜ್ಯೋತಿ ಅಕ್ಕ ಆತ್ ದಾಯ್ ತೆಲ್ಪುವರ ಇರು ವನಸಾಂಡಿ ದಾದ ಕಜಿಪ್ಪು ಹೇಮಕ್ಕ ಉಲ್ಲಾರೆ ಹಾಯ್ ಹೇಮಕ್ಕ. ಯಾನ್ ವೀಡಿಯೋ ತೂಪೆ ಎಲ್ಲೆ ಪನ್ಪೆ ಆಂಡ ಅತೆ ಅಂದ್ ಇರು ವೀಡಿಯೋ ತೂದ್ ಎಲ್ಲೆ ಪನ್ಪರ ಅಂದ ಅತ್ತಂದ್ ಎಲ್ಲೆ ಪನ್ಪೆರ್ಗೆ ಏಯ್ ಸತೀಶ್ ಅನ್ನ ಎಲ್ಲೆ ವೀಡಿಯೋ ತೂದು ಕರೆಕ್ಟ್ ತೂದು ಅಂದ ಅತ್ತಂದ್ ಪನ್ಪೆರ್ಗೆಲ್ಲೆ ಇರೆಗ್ ಕೆಪ್ರಾಸ್ ಆಪುಂಡಂದತೆ. ಹಾಯ್ ಸತೀಶ್ ಅನ್ನ ಬರೊಂದುಲ್ಲೆರ್ ಅಲೆ ವಾಣಿ ಅಕ್ಕ ಸತೀಶ್ ಅನ್ನೆ ಪಾಪತೆ ವಾಣಿ ಅಕ್ಕ. ಕಬಾಬ್ ಇತ್ತುಂಡು ಮೀನ್ ಇತ್ತುಂಡು ಫ್ರೈ ಇತ್ತುಂಡು ಓ ಜ್ಯೋತಿ ಅಕ್ಕ ಗಮ್ಮತ್ ಇತ್ತುಂಡು ಮಾರ್ರೆ ಶೇ ಎಕಡೆ ಗೊತ್ತಿಪ್ಪುಂಡು ಈರ್ನ ಇಲ್ಲಾಗೆ ವನಸುಗು ಬೈದೊಲಿ ಮಾರ್ರೆ. ಕಬಾಬ್ ಇತ್ತುಂಡು ಮೀನ್ ಇತ್ತುಂಡು ಫ್ರೈ ಇತ್ತುಂಡು ಜ್ಯೋತಿ ಅಕ್ಕನ ಇಲ್ಲಡ್ 100% ಅನ್ನೆ ನೆಗೆವು ಓ ಯಾನ್ ಮೆಗ್ಗೆ ಮಾರ್ರೆ ಅನ್ನೆ ಅತ್ತು ವಾಣಿ ಅಕ್ಕ ಯಾ ಮೆಗ್ಗೆ ಅವೇ. ಜ್ಯೋತಿ ಅಕ್ಕ ಜೆತ್ತೆರಾಕೆನ್ ಅಂದುಲ್ಲೆರ್ ಜ್ಯೋತಿ ಅಕ್ಕ ಇಜ್ಜಿ ಆಲ್ ಜೈಜ್ಜಲ ಅಲ್ಪ ಪೊಲ್ಲೋಲ್ ಬರಿಟ್ ಮೊಬೈಲ್ ಬತ್ತಂದು ಪೋತೊಲ್ ಅಂಚಿ ಇಂದ ಪೊನ್ನು ಬೋಡೊಂದು ಕೇನೊಂದುಲ್ಲೆರ್ ಸತೀಶ್ ಅನ್ನ ಇರೆಗ್ ನಾಗೇಶ್ ಅನ್ನ ಕೇನೊಂದುಲ್ಲೆರ್ ಗೊತ್ತಾಂಡೆ ಅನ್ನ ಆಪನೊಂದುಲ್ಲೆರ್ ಹೇಮಕ್ಕ. ಎಂಚ ಪನ್ಪರ್ ಮೆಗ್ಗೆಂದ್ ಯಾನ್ ನಿಕ್ಲೆಡ್ದ್ ಪೂರ ಎಲ್ಲಿ ಅತೆ ವಾಣಿ ಅಕ್ಕ ಯಾನ್ ನಿಕ್ಲೆಡ್ದ್ ಪೂರ ಎಲ್ಯ ಮಾರ್ರೆ ಅಂಚ ಪನ್ನಿ ಯಾನ್ ಮಾತೆರೆಗ್ಲ ಎಲ್ಯ ನೆಟ್ ಲೈವ್ ಡಿತ್ನಕ್ಲೆ ಮಾತೆರೆಗ್ಲ ಎಲ್ಯ ಅಂಚ ಪನ್ನಿ ಮೆಗ್ಗೆ ಮಲ್ಲೆನ್. ಸತೀಶ್ ಅನ್ನ ಪೊನ್ನು ಅಂಡ ಯಾವ್ ಒಲ್ಪದಲ ಆಪುಂಡು ನಾಗೇಶ್ ಅನ್ನ ಪೊನ್ನು ಅಂಡ ಯಾವ್ಗೆ ಒಲ್ಪದಲ ಆಪುಂಡು ಗೆರೆಗ್ ಅಲ್ಲೆ ಇರೇನ್ ಆಂಡೆ ವನಸಕೇನ್ ಅಂದುಲ್ಲೆರ್ ಜ್ಯೋತಿ ಅಕ್ಕ ಪನ್ನ ಕೇಂಡೆರ್ ನನ್ ಜ್ಯೋತಿ ಅಕ್ಕ ಪಾತೆರ್ ಜ್ಯೋತಿ ಅಕ್ಕ ವನಸಾಂಡೆ ಎಂಕ್ಲೆಗ್ ವಿಟಮಿನ್ ಸೊಪ್ಪು ದಾದ ಕಜಿಪ್ಪು ಸೊಪ್ಪು ವಿಟಮಿನ್ ಸೊಪ್ಪು ವಾಣಿ ಅಕ್ಕ ಇಜ್ಜಪ್ಪ ಬನೊಂದುಲ್ಲೆರ್ ದಾದ ಜ್ಯೋತಿ ಅಕ್ಕ ಇರ್ ಬಾಲೆನಗ ಏನೊಂದುಲ್ಲೆರ್ ಯಾನ್ ಒಂಜಿ ಬಾಲೆದ ಲೆಕ್ಕನೆ ಜ್ಯೋತಿ ಅಕ್ಕ ಒಂಜಿ ಬಾಲೆದ ಲೆಕ್ಕನೆ ಬಾಲೆದ ಲೆಕ್ಕ. ದೂರ ಪೋಯೆರ್ ಈರ್ನ ಅಮ್ಮಗ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಅಮ್ಮಗ್ ಬಾಲೆ ಸಪೋರ್ಟ್ ಮಲ್ಪಲೆವೆ ಏರ್ ಪೂರ ಲೈವ್ ಡ್ ಉಲ್ಲಾರ್ ಮೆಂಬರ್ ವ್ಯೂಸ್ ಚಾನೆಲ್ಗ್ಲ ಸಪೋರ್ಟ್ ಮಲ್ಪಲೆ ಸತೀಶ್ ಅನ್ನ ಪೂರ ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡತೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಸತೀಶ್ ಅನ್ನೆ ಪೊನ್ನು ಸಿಕ್ಕುಂಡ ನಿಕ್ಲೆಗ್ ಬೇಗ ಪಾರ್ಟಿ ಕೊರೊಲಿ ಅತೆ ಐಕ್ ಪನ್ನಿ ಅಂದ್ ಅವು ಇರೆನ ಬಾಲೆನೆ ಡೀಪಿಡು ಬ್ರದರ್ ಅಂದಿ ಅನಿಲ್ ಅನ್ನ ಅಂದ್
ಅಂದಿ ಅನಿಲ್ ಅಣ್ಣ ಎನ್ನ ಬಾಲೆ ಮೆಂಬರ್ ವ್ಯೂಸ್ ಉಂಡತ್ತೆ ಚಾನೆಲ್ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲವೇ ಲೈವ್ ಇತ್ತಿನ ಮಾತೆರ್ಲ ಮೆಂಬರ್ ವ್ಯೂಸ್ ಚಾನೆಲ್ಗಳ ಸಪೋರ್ಟ್ ಮಲ್ಪಲೆ ನೆಟ್ವರ್ಕ್ ಪೋಂಡು ಒಡೆ ಪೋಂಡು ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಹರಿ ಓಂ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನೆಟ್ವರ್ಕ್ ಇಜ್ಜಿ ಕೇನುಜಾ ಎನ್ನ ವಾಯ್ಸ್ ಕೇನುಜಾ ಈ ಬಂದ್ ಮಲ್ಪ ನೆಟ್ವರ್ಕ್ ಇಜ್ಜಿ ಬಂದ್ ನೆಟ್ವರ್ಕ್ ಉಂಡತೆ ಜ್ಯೋತಿ ಅಕ್ಕಗೂ ಹಾಯ್ ಪಂತುಜಿ ಬೊಕ್ಕ ಐಕ್ಲ ಬೆಚ್ಚ ಆಪುಂಡು ಜ್ಯೋತಿ ಅಕ್ಕಗ ಅಂದೇ ಸತೀಶನ ಜ್ಯೋತಿ ಅಕ್ಕಗ ಬೇಗ ಬೆಚ್ಚ ಆಪುಂಡು ಸೂಪರ್ ಸಪೋರ್ಟ್ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಎಂಕ್ ಬೆಚ್ಚ ಯಾನ್ ಬೆಚ್ಚ ಆಪುಜಿ ಅನ್ನ ಪನೊಂದುಲ್ಲೇರು ತುಲೆ ಯಾರು ಬೆಚ್ಚ ಆಪುಜಿಗೆ ಸತೀಶ್ ಅಣ್ಣ ಜ್ಯೋತಿ ಅಕ್ಕಗ ಬೆಚ್ಚ ಆಪುಜಿಗೆ ಜ್ಯೋತಿ ಅಕ್ಕ ತೆಲ್ಲಾರ್ಗ ಪನೊಂದುಲ್ಲೇರು ದಾದೆ ತೆಲ್ಲಾರ್ಗ ದಾದಾಂಡು ಜ್ಯೋತಿ ಅಕ್ಕ ಅಂದೆ ಅಕ್ಕ ಅಂದಿ ಜ್ಯೋತಿ ಅಕ್ಕಗ ಬೆಚ್ಚ ಆಪುಜಿ ತೆಲ್ಲಾರ್ಗ ದಾದಾಂಡು ಜ್ಯೋತಿ ಅಕ್ಕ ಬೇಗ ಪನ್ಲೆ ಎಂಕುಲು ದಾದಾಂಡಿತ್ತೆ ತೆಲ್ಲಾರ್ಗ ಅನಿಲ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಮೈಕ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ತೆಲ್ಲಾರ್ಗ ದಾದಾಂಡು ಬುಲ್ಲವತ್ತಡ ಬರ್ಸ ಇಜ್ಜಿ ಬೆಚ್ಚ ಬೇಗ ಅವು ಅಂದಿ ಇತ್ತೆ ಬೆಚ್ಚ ಬೇಗ ಆಪುಂಡು ಬರ್ಸ ಇಜ್ಜತೆ ಭಾರಿ ಬೆಚ್ಚ ಆಪುಂಡು ಇತ್ತೆ ದಾಲ ಇಜ್ಜಿ ಬೊಕದಾದ ತೆಲ್ಲಾರ್ಗ ಬಂಡಾರತ್ತ ತೆಲ್ಲಾರ್ಗ ದಾದಾಂಡು ಬೊಲ್ಲ ಬತ್ತಂಡೆ ತೆಲ್ಲಾರ್ಗ ನೆಟ್ವರ್ಕ್ ಇಜ್ಜಿ ಬನ್ನಿಯಾರು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಎನ್ನ ಅಕ್ಕ ಬೈಜ್ಜಾರ ಇರ್ನ ಅಕ್ಕ ಇತ್ತನೆಟ್ ಎತ್ತೇರಿ ಆರು ಇತ್ತೆ ಮುಟ್ಟ ಎತ್ತೇರು ಇರ್ ಬರ್ನೆಟ್ ಎತ್ತೇರು ಇರ್ ಬತ್ತಿನ ತೂದು ಈರ್ನ ಬೋಡಿಗೆ ಅಣ್ಣಂದು ಪೋಯಿರಾರು ಇರೇನು ತೂದು ಬಲ್ತೇರಿ ಇರ್ನ ಅಕ್ಕ ನೆಟ್ವರ್ಕ್ ಇಜ್ಜಿ ಬನ್ನಿ ತೆಲ್ಲಾರ್ಗ ನೆಟ್ವರ್ಕ್ ಇಜ್ಜಿ ಬನ್ನಿ ಅತ್ತ ಇತ್ತೆ ಉಂಡೆ ಎನ್ನ ವಾಯ್ಸ್ಗೆ ಏನುಂಡತ್ತ ಇತ್ತೆ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ಅಂದೆ ಬನೊಂದುಲ್ಲೇರು ಸತೀಶ್ ಈರ್ನ ಅಕ್ಕ ಏರು ಜ್ಯೋತಿ ಅಕ್ಕಕ್ಕೆ ಏನಂದುಲ್ಲೇರು ತುಲೆ ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಜ್ಯೋತಿ ಅಕ್ಕಡೆ ಈರ್ನ ಅಕ್ಕ ಏರುಂದಕ್ಕೆ ಏನಂದುಲ್ಲೇರು ಕೇನುಂಡೆ ಓಕೆ ಕೇನುಂಡತೆ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಈರ್ನ ಅಕ್ಕ ಏರು ಇಂದಕ್ಕೆ ಏನಂದುಲ್ಲೇರು ಆರ್ನ ಅಕ್ಕ ಎಕಡೆ ಇತ್ತೇರು ಸತೀಶ್ ಅಣ್ಣ ಆರ್ನ ಅಕ್ಕನೇ ಹೇಮಕ್ಕ ದೂರ ಬೋಯರು ವಾಣಿ ಅಕ್ಕಲ ಇಜ್ಜೇರ ಸುಜಾತ ಅಕ್ಕಲ ಇಜ್ಜೇರು ಮುರಾಣಿ 4 ತಾರೀಕಿಗೆ ಬಯಕೆಗೆ ಪಂತಿರತ್ತೆ ಆರೆ ಸತೀಶ್ ಅಣ್ಣ ತುಲೆ ಮುರಾಣಿ 4 ತಾರೀಕಿಗೆ ಬಯಕೆಗೆ ಪಂತಿರತ್ತೆ ಆರೆ ಜ್ಯೋತಿ ಅಕ್ಕನ ಅಕ್ಕ ಇತ್ತೆ ಗೊತ್ತಾಂಡೆ ಸತೀಶ್ ಅಣ್ಣ 4 ತಾರೀಕಿಗೆ ಬೈಕೆ ಬರ್ರ ಬಂತಿರತ್ತೆ 6 ಎಕಡೆ ಇತ್ತಿರತ್ತೆ ಯಾರೇ ವಾಣಿ ಅಕ್ಕ ಉಲ್ಲೆ ಬನೊಂದುಲ್ಲೆರ್ ಉಲ್ಲರೆ ವಾಣಿ ಅಕ್ಕ ಯಾನ ಇರು ಒಣಸುಗು ಪೋಯರ್ ಅಂದೆನ್ನೆ ವಾಣಿ ಅಕ್ಕ ಸಿಸ್ಟರ್ ದಾನ್ವೇರ್ ಅಲ್ಲಕ್ಕೇನು ಹುಷಾರಿಲ್ಲ ಉಲ್ಲೆ ಈ ಪಾತೇರು ಜಮರೆ ಆನೆ ಪಾತೇರುಡು ಇದು ಪಾತೇರು ಒಂದುಲ್ಲದತ್ತ ಇದು ನಡುಕು ಬೈ ಬತ್ ನೆಕ್ಲೆ ನೆರಡಿ ನೆರಡು ಮೆಕ್ ಮಂತಿದ್ದಾನೆ ಬಾರಿ ನೆರ್ಪಟಗೇನ್ ಬೈ ಒಳ್ಳೆ ರೌಡಿ ಅತ್ತ ಮಾರಿ ಇದು ಸತೀಶ್ ಅಣ್ಣ ಉಲ್ಲರ ಪೋಯಾರ ಆಜಿ ಜನ ಉಲ್ಲೇರು ವಾಣಿ ಅಕ್ಕ ಹಸ್ಬೆಂಡ್ ಹುಷಾರಾತ ಇರುತ್ತೆ ಡ್ಯೂಟಿ ಪೋಪೇರ ವಾಣಿ ಅಕ್ಕ ತೆಲ್ಲರ್ದ ನೆಟ್ವರ್ಕ್ ಉಂಡು ಏರ್ ಬನ್ನಿ ಪೋಂಡು ಒಂದು ಒಡೆ ಪೋಪುಂಡು ಅವು
ನೆಟ್ವರ್ಕ್ ಒಡೆಲ್ಲ ಪೋತು ಜುಂಡು. జ్యోతి అక్క జోకులు దాదా తొందరలేరు ఓదొందులేరా ಜ್ಯೋತಿ ಅಕ್ಕ ಜೋಕುಲು ಓದೊಂದುಲ್ಲೇರ ನಾಗೇಶ್ ಅಣ್ಣ ಮೀನು ಮತ್ತನು ಆ ಮೀನಾ ಮೀನು ಮೀನು ಹತ್ತಿ ತಿಲಿಪಿನ ಕೆಪ್ಪು ಮುಪ್ಪ ಪುಂಡಿಯ ನನ್ನ ಪೋಪನ್ ಜ್ಯೋತಿ ಅಕ್ಕ ದೂರ ರಾತ್ರಿಗೆ ನನ್ನ ದೂರ ಪೋಪನು ಕುಲ್ಲುಲೆ ನನ್ನ ಪೋಡ್ಚಿ ಜ್ಯೋತಿ ಅಕ್ಕ ಎಲ್ಲೇ ಪೋಲಿ ರಾತ್ರಿಗೆ ನನ್ನ ಒಡೆ ಪೋಪುನ ಜಪ್ಪರೆಗ್ ಪೋಯರ್ಕೆ ಇತ್ ಬೇಗ ಜಪ್ಪುನ ಮಾರೆ ಗಂಟೆ ಎಡ್ಮಾಯಿನಿ ಆತಿ ಸರೋಜ ಅಕ್ಕ ಕೆಪ್ರಾಸ್ ಬನ ಸರೋಜ ಅಕ್ಕ ಉಲ್ಲೇರು ಮಾರ ಯಾರು ಕೆಬ್ಬಿಗೋರು ಒಂದಿಪ್ಪು ನಂದು ಕೆಪ್ರಾಸ್ ಜ್ಯೋತಿ ಅಕ್ಕ ಜಪ್ಪರೆ ಗಂಟೆ ಎಡ್ಮಾಯಿನಿ ಆತೆ ಜ್ಯೋತಿ ಅಕ್ಕ ಇತ್ ಬೇಗ ಏನ ಮಾರೆ ಜಪ್ಪುನು ಎಡ್ಮ ಗಂಟೆ ಆಯ್ನಿ ಜೋಕುಲ್ ಜಪ್ಪಿಯರಿಯೇ ಬನಂದುಲ್ಲೇರ ಅಂದೆ ಓಕೆ ಥ್ಯಾಂಕ್ ಯು ಕುಲ್ಲೆ ಗಮ್ಮತ್ತುಂಡು ಬನಂದುಲ್ಲೇರು ಸತೀಶ್ ಅನ್ನೆ ಕುಲ್ಲುಲೆ ಗಮ್ಮತ್ತುಂಡು ಬನಂದು ಅಂದಿ ಹಗಲ್ಪುರ ಐತೆ ರಾತ್ರಿಗೆ ದೂರ ಪೋಪಿನಿ ಕುಲ್ಲರಾಪು ಜತೆ ಗಮ್ಮತ್ತುಂಡು ಎಂಕ್ ಬೇಲೆ ಇಜ್ಜವನಂದುಲ್ಲೇರು ಸರೋಜ ಅಕ್ಕ ನನ್ನ ದಾದ ಮಾರೆ ಬೇಲೆ ರಾತ್ರಿ ಬೇಲೆ ಒಕ್ಕಡೆ ಮಾಂತೆಲ್ಲ ಜಪ್ಪು ಬೇರೆ ಬೇರೆ ಅಂದು ಮರಾರು ಬೇಲೆ ಉಂಡು ಬನಂದುಲ್ಲೇರು ಸರೋಜ ಅಕ್ಕ ದಾದ ಬೇಲೆ ರಾತ್ರಿ ಅರೆ ಕೆಪ್ರ ಸಾಬುನ ಆ ರೀತಿ ಪಗೇಲುಂದೇನದಾರ ಅಂದು ಅದೇ ಸರೋಜ ಅಕ್ಕ ಇರೇ ಕೆಪ್ರ ಸಾಬುನ ಈ ರೀತಿ ಪಗೇಲುಂದೇನದಾರ ಅಂದು ಒಂದು ರಾತ್ರಿ ಸರೋಜ ಅಕ್ಕ ರಾತ್ರೆ ಜೋಕುಲು ಜಪ್ಪು ಜೇರಿ ಯಾನ್ ಪೋಯ್ಜಿಂಡ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದೆ ಜ್ಯೋತಿ ಅಕ್ಕ ಓಕೆ ಜ್ಯೋತಿ ಅಕ್ಕ ಐತು ಬರ್ತು ಲೈವ್ಗೆ ಬತ್ತನಕ್ ಥ್ಯಾಂಕ್ಸ್ ಅವೇರೆಗ್ ಓಕೆ ಜಪ್ಪುಲೆವೆ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಎಲ್ಲ ಬಲ್ಲೆ ಅವೇ ಜ್ಯೋತಿ ಅಕ್ಕ ಅರಿಗಡೆ ಅರಿತನಿಗೆ ಜ್ಯೋತಿ ಅಕ್ಕ ಸರೋಜ ಅಕ್ಕಗ್ ಅರಿ ಎಲ್ಲ ಕಡೆಯಲ್ಲಿ ಎಲ್ಲ ಕಾಂಡೆ ಕಡೆಯಲ್ಲಿ ಅರಿ ನನ್ನ ಅರಿ ಕಡೆ ಹೊರಚು ಅವಳು 10 ಗಂಟೆ ಅಣ್ಣ ಮಾತಾಡಲ್ಲ ಮುಟ್ಟು ಇಲ್ಲ ಮಿಕ್ಸರ್ ಕಡೆಯಿಂದ ಬೈಯಾಡ್ ಜಾಸ್ತಿ ಬೇಲೆ ಬನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದಿ ಸರೋಜ ಅಕ್ಕಗ್ ಬೇಲೆ ಉಂಡಿಗೆ ಅರಿಗಡೆ ಅರಂಡಿಗೆ ಎಲ್ಲ ಕಡೆ ಅರಿ ಎಲ್ಲ ಕಡೆಯಲ್ಲಿ ಅವ ಅರಿಗ ಅಂಗಡಿ ಹಿಡಿದು ಕನನಾಗನೆ ಅಂಗಡಿ ಹಿಡ್ದೆ ಕಡೆದು ಕೊನ ಹೊಡಿಯ ಸರೋಜ ಅಕ್ಕ ಅರಿ ಅಂಗಡಿ ಹಿಡ್ದೆ ಕಡೆದು ಕನ ಹೊಡು ಇಲ್ಲಡೆ ಕನತದು ಕೂಡ ದಾದ ಕಡೆಯವನು ಅಂಗಡಿ ಹಿಡ್ದೆ ಕಡೆದೆ ಕನ ಹೊಡು ಸರೋಜ ಅಕ್ಕ ಅಂದು ಬನೊಂದುಲ್ಲೇರು ಸರೋಜ ಅಕ್ಕಗ ಅಂಗಡಿ ಉಂಡು ಅಂಗಡಿ ಹಿಡ್ದೆ ಅರಿ ಕನದು ಕನ ಹೊಡು ಬಾಯ್ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಇರೆಗ್ಲ ಬಾಯ್ 58 ಆ ಕೆಪ್ರಾಸ್ ಮಾರ್ರೆ ಈರು ಪನೊಂದುಲ್ಲೇರು ಈರು ಅಂಚನೆ ಮಲ್ಪನೆ ಅಂಚತ್ತಿ ಜ್ಯೋತಿ ಅಕ್ಕ ಸರೋಜ ಅಕ್ಕಗ್ ಅಂಗಡಿ ಉಂಡು ಆರ್ನನೆ ಸ್ವಂತ ಅಂಗಡಿ ಉಂಡು ಸರೋಜ ಅಕ್ಕನ ಐಕ್ ಬನ್ನಿ ಆರು ಅಂಗಡಿ ಇಪ್ಪಿರತೆ ಅಂಗಡಿ ಚೂರು ಗಿರಾಕಿ ಕಡಿಮೆ ಇಪ್ಪುನಾಗ ಅವಲೆ ಕಡೆ ಒಲಿ ಅತ್ತಾರೆ ಅಂಗಡಿಡು ಅಂಚ ಪನ್ನಿ ಜ್ಯೋತಿ ಅಕ್ಕ ಮುಖ ಎಂಕಲ್ಪುರ ಅಂಚ ಕನಪನತ್ತು ಅಂಚಿಪುರ ಉಂಡಿತೆ ಬೆಂಗಳೂರು ಪಕೆಟ್ ಇಪ್ಪುಂಡು ದೋಸೆ ಮಲ್ಪಲೆ ಯಾನ್ ಬರ್ಪೆ ಕಾಂಡೆ ಚಾಗು ಬನೊಂದುಲ್ಲೇರಿ ಸರೋಜಕ್ಕ ತುಲೆ ಸತೀಶನ್ನೇ ಕಾಂಡೆ ಬರ್ಪೇರ್ಗೆ ದೋಸೆ ಮಲ್ಪೊಡ್ಗೆ ಎಲ್ಲ ಕಾಂಡೆ ಚಾಕ್ ಬರ್ಪೇರ್ಗೆ ಸರೋಜಕ್ಕ ಬಲೆ ಬನೊಂದುಲ್ಲೇರು ಬಲೆ ಬನೊಂದುಲ್ಲೇರು ಓಲುಗೆ ಅಂಗಡಿ ಆರ್ನ ಊರುಡಿಯೇ ಜ್ಯೋತಿ ಅಕ್ಕ
ಬಾರಿ ದೂರದಾರ ಯಾರು ಆರು ದೂರದಾರು ಆರು ಬಾರಿ ದೂರದಾರು ಎನ್ನ ಅರೆ ಅಂಗಡಿ ಹತ್ತು ಬೊಕೇನ ಇರ್ ಮುರಾನೆ ಅದ ಬನ್ನಿ ಪೂರ ಅರಿ ಪೂರ ಉಂಡ ಇಟ್ಟು ಮಲ್ಲ ಸ್ಟೋರ್ ಬನ್ನಿ ಹತ್ತಿರ್ ಅದು ಇತ್ತೆ ಸುಳ್ಳು ಅನ್ಪರ ಇರ ಕೆಪ್ರ ಸಾಪುನ ಅಂದ್ ಮರ ಈರ್ನ ಅಂಗಡಿಯಿಂದ ನಾನು ಎಲ್ಲ ಏರೇರ್ನ ಅಂಗಡಿದ ಹೋದ್ ಬಾಕಿಲ್ ಎಪ್ಪೋಡು ಚವೆ ಸರೋಜಕ್ಕ ಈರ್ನ ಅಂಗಡಿ ಬಂಡ್ದು ಎಲ್ಲ ಏರ್ನ ಬೇತೇರ್ನ ಅಂಗಡಿದ ಹೋದ್ ಬಾಕಿಲ್ ತೆಪ್ಪೊಡ್ಚಿ ನನ್ನ ಕೆಪ್ರಸಾದ್ ಏತ್ ಜನ ಬರೋಡಿ ಪನೊಂದುಲ್ಲೇರು ಇಲ್ಲೇ ಸರೋಜಕ್ಕ ಜ್ಯೋತಿ ಅಕ್ಕಕ್ಕೆ ಏನಂದುಲ್ಲೇರು ಏತ್ ಜನ ಬರೋಡು ಒಂದು ಎನ್ನ ಅರಿ ಅಂಗಡಿ ಹತ್ತು ಬೊಕ ಹೋಯ್ತ ಅಂಗಡಿ ಈರ್ ಮುರಾನಿ ಬನ್ನಿ ಆತಿ ಸರೋಜಕ್ಕ ಜನರಲ್ ಸ್ಟೋರ್ ಪನ್ಯಾತಿ ಸರೋಜ ಜನರಲ್ ಸ್ಟೋರ್ ಒಂದು ಪಂಡಾರು ಅಂಗಡಿ ಏನಕ್ಕಮ್ಮ ಪೂರಲ್ ಇಪ್ಪುನತೆಯ ಕಾರ್ನದ ಅರೆ ಕೆಪ್ರ ಸಾಪುಂಡಿಯಾ ಅರ್ವಾ ನಮ್ದು ಅಂಗಡಿ ಅದು ಡ್ರೆಸ್ ಅಂಗಡಿಯಾ ಅರೆ ಕೆಪ್ರ ಸಾಪುನ ಅನ್ಪೆ ದೋಸೆ ತಿನ್ನರೆ ಗಂಧ ಅಂದ್ ಅಲ್ಲೇ ಸರೋಜ ಅಕ್ಕ ಏತ್ ಜನ ಎಲ್ಲ ಬರೋಡು ದೋಸೆ ತಿನ್ನರ ಗಂಧ ಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಆರು ಕುರ್ರೆ ಜ್ಯೋತಿ ಅಕ್ಕ ಸರೋಜ ಅಕ್ಕ ಕುರ್ರೆ ಅಲ್ಪದಲ್ಲಿ ಗುರ್ತೆಜ್ಜು ಒಂಡಿರ್ನ ನಮ್ಮ ನಾಚಿಗೆಟ್ ಬರಡು ದೋಸೆ ಬೋಡಕ್ಕೆ ನಂದುಲೇರು ನಾಗೇಶಾನೆ ಇತ್ತೆ ರೆಡಿ ಮಲ್ತು ಕೊರ್ಪೇರು ದೋಸೆ ಬೋಡಕ್ಕೆ ನಂದುಲ್ಲೇರು ನಾಗೇಶಾನೆ 18 ರೂಪಾಯಿಗೆ ಒಂಜಿ ದೋಸೆಗೆ 18 ರೂಪಾಯಿಗೆ ಒಂಜಿ ಪ್ಲೇಟ್ಗೆ 15 ಎಂಚಿನಾಯಿ ನಾಗೇಶನ್ನ ಒಂಜಿ ದೋಸೆಗೆ 15 ಒಂಜಿ ಪ್ಲೇಟ್ಗೆ 15 ಆತ ಅರ್ಧ ದೋಸೆಗೆ 15 ಇಡೀ ದೋಸೆಗೆ 15 ಎಂಚಿನವು ಹೂ ವೀಡಿನ ಪನೋಡಂಡ ಕೇವಲ 15 ಬೊಡ್ಚಿ ಎಂಕ್ಲೆ ಮಲ್ಪುವ ಅಂದ್ರೆ ಬೊಡ್ಚೆ 15 ರೂಪಾಯಿದ ದೋಸೆ ಛೇ ಅದೇ ನೀರು ದೋಸೆ ಒಂಜಕ್ಕೆ 15ಗೆ ಇಲ್ಲಡೆ ಮಲ್ಪುರಿ ಇಪ್ಪಡ್ ಮಾರೆ ಯಾರು ಒಂಜಿ ಆರ್ ಬಕ್ಕ ಫ್ರೀ ಕೊರ್ಪೇರು ಇತ್ತೆ ರೇಟ್ ಪನ್ಪೇರತ್ತ ಇತ್ತೆ ಮುರಾನಿ ಸತೀಶ್ ಅಣ್ಣಗೆ 75,000 ಆತನು ಬಿಲ್ಲು ಮುರಂದ ಪಾರ್ಟಿದ ಬೊಕ ಲಾಸ್ಟ್ಗೆ ಆದ ಬೊಕ ಬೊರ್ಚಿ ಎನ್ನ ಲೆಕ್ಕ ಫ್ರೀ ಪಡಂದು ಬುಡ್ನಿ ಅತ್ತ ನಾಗೇಶನ್ನಿ ಬಿಲ್ಲೇದ ಎತ್ತೊಂದುಜೇರು ಅವ್ರು ಇಂದುಲ ಅಂಚಾನೆ 18 ರೂಪಾಯಿ ಪಂಡ ಎರಡಲ್ಲ ಆರ್ ಬೊಕ ದುಡ್ಡುಗೆ ಎತ್ತೊಂಜೇರು ಆರ್ ಪಾಪದನ್ನೆ ನಾಗೇಶನ್ನಿ ಅರೆ ದುಡ್ಡು ಪೂರಕ್ಕೆ ಎತ್ತೊಂಜೇರು ಆರು ಒಂಜಿ ದೋಸೆಗೆ 15 ಪಂಡರ ಅವ್ರಿಗೆ ಎತ್ತೊಂದುಜೇರು ಅಲ್ಲ ತೆಲ್ಪುನೊಲ್ಲು ಬಾಯ್ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಬಾಯ್ ಸರ ಬೇರೆ ಬಾಯ್ ಗುಡ್ ನೈಟ್ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಒನಸಂಡ ದಾದಾ ಸ್ಪೆಷಲ್ ಎನಿ ಸತೀಶ್ ಅಣ್ಣೆಲ್ಲ ಪೋಯರಂದು ಸತೀಶ್ ಅಣ್ಣ ಪನಂದೆ ಪೋಯರಂದು ಗಂಟೆ 10 ಪೋಯರಿ ನಿದ್ರೆ ಆತ ನಾನು ಯಾನು ನಿಗುಲ್ಡ ಹರಿತ ಅಂಗಡಿ ಪಂತುಜಿ ಅಜ್ಜಿ ಅಜ್ಜರೆಗ ಅರ್ಥ ಆಪುಜಿ ಏನದ ಅಂಗಡಿ ಈರ ಹರಿತ ಅಂಗಡಿ ಪಂತುಜರಿ ಒಟ್ಟು ಅಂಗಡಿ ಪೂರ ಮಾಲ್ ಉಂಡು ಪಂತರತೇರು ಅವನ ರೈಟ್ ರಾಂಗ್ ಆನ್ಸರ್ ದೈ ಗೊತ್ತುಂಡ ಆರು ಏನ ಅಂಗಡಿ ಪಂತುಜಿರು ಎಂಕ್ಲು ಗೆಸ್ ಮಂತ ಇಂಚ ಸ್ಟೋರ್ ಬಂಡ ಗೊತ್ತಂಡ ಸ್ಟೋರ್ ಬಂತೇರಾರು ಸ್ಟೋರ್ ಬಂಡ ಪೂರ ಬತ್ತಿದ್ದು ಸ್ಟೋರ್ ಬಂಡ ಪೂರ ವರ್ಪುಜಿ ಪೂರ ಎಂಚ ವರ್ಪು ಅರಿ ಪೂರ ಇತ್ತುಂಡತ ಅರಿ ಬೇಳೆ ತರ ಅವು ಜನರಲ್ ಸ್ಟೋರ್ ಫ್ಯಾನ್ಸಿ ಸ್ಟೋರ್ ಬೇತೆ ಆರ್ ಓ ಸ್ಟೋರ್ ಪಂತೇರ್ ನಮಕ್ ಓ ಸ್ಟೋರ್ ಆರ್ ಪಂತೇರ್ ರಾಂಗ್ ಆನ್ಸರ್ ಅವು ನಾಗೇಶ್ ಅನ್ನೆ ಕೋರಿ ಕಬಾಬ್ ನಂದುಲ್ಲೇರು ಕೋರಿ ಕಬಾಬ ಬುಕೋಯ್ತ ಅಂಗಡಿ ಸರೋಜಕ್ಕ ಆರು ಒಯ್ತಂದೆ ಪಂತಿದ್ದೀರಿ ಸತೀಶ್ ಅಣ್ಣ ಮದುವೆಗೆ ನನ್ನ ಲೆಗ್ ಬೋಂಡಾ ಶರ್ಬತ್ ಫ್ರೀ ಓಕೆ ಕುರೆ ಮಾರ್ರೆ ಸತೀಶ್ ಅಣ್ಣ ಬಂದಿಲ್ಲ ಕುರೆ ಮಾರ್ರೆ ಏರಿಯ ಕುರೆ ಸತೀಶ್ ಅಣ್ಣ ಸರೋಜ ಅಕ್ಕನ ಕುರೆ ಅಂತಾರ ಓ ಅಂಗಡಿ ಬಂದು ಪೂಜೆ ಬೀಡದ ಅಂಗಡಿಗೆ ಬೀಡದ ಅಂಗಡಿ ಆರು ಅಂಗಡಿ ಪಂತಿದ್ದೀರಿ ಬೀಡದ ಅಂಗಡಿ ಹಾ ಸರೋಜ ಅಕ್ಕನ ಕುರೆ ಸತೀಶ್ ಅಣ್ಣ ಅಂದು ಬಂದೊಂದುಲ್ಲೇರು
ರವಿ ಅಂಗಡಿ ಪಂಡ್ರೆ ಅಂಗಡಿ ಬಂದ್ ಮಾಡ್ತೆ ಹೂ ಅಂಗಡಿ ದಾರ್ಲ ಬಂತಿದ್ದೀರಿ ಪಂತೆರ ಅದೇನು ಮುಗಿಂಚ ಒಂಡೈ ಎನ್ನ ಪಂದಿಪ್ಪುಜಿ ಒನಸ ಆಂಡ್ ಬನ್ನೊಂದುಲ್ಲೆರ್ ಸತೀಶನ್ನೆ ಒನಸ ಆಂಡ ಸತೀಶನ್ನ ಯಾನಿತ್ತೆ ಬರೋಡ್ ನಿತ್ತೆ ಮಾರ್ರೆ ಈರ್ನ ಒನಸ ಆಂಡತ್ತ ನನ್ನ ಬರ್ಪುಜಿ ಮಲ್ತೊಂದು ನಿಖಲ್ನ ಅವ್ವ ಸ್ಟೋರು ಎಂಕಲ್ನ ಪ್ಲಾಸ್ಟಿಕ್ ಸ್ಟೀಲ್ ಹಾಸ್ಟೆಲ್ಗೂ ಬೋಡ ಎನ್ಯ ಪೂರ ಅಂಚ ಅರೆ ಫೋನ್ ಹೇಳಿ ಹೊಸಬರನ್ನ ಹೇಮಕ್ಕ ಇತ್ತೇರ ಮಾರ್ರೆ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್ ಗುಡ್ ನೈಟ್ ಬಾಯ್ ಬಾಯ್ ಗುಡ್ ನೈಟ್ ಹೇಮಕ್ಕ ಅರೆಗೊಂಜಿ ಕಾಲ್ ಬಾಯ್ ಮಧ್ಯೆ ಮಧ್ಯೆ ಡೊಂಜರೆ ಕಾಲ್ ಒಂಜಿ ಬರ್ತೀನಿ ಕಾಲ್ ಬತ್ತುಂಡು ರಡ್ಡು ಅಂಚ ಸರೋಜಕ್ಕ ಅವ್ವ ಅಂಗಡಿಯೋ ಎಂಕ್ಲೆ ಗೊತ್ತೇ ಇಜ್ಜಿ ಮಾರ್ರೆ ಆರ್ ಪಂತುಜೀರ್ ನಮ್ಮಡ ಆರ್ ಪಂಡದ್ ಇಪ್ಪೋಡು ಎಂಕ್ ಪಂಡಿ ಲೆಕ್ಕ ಉಂಡು ಏಪನ ಎಡ ಬಂತೇನೆ ನಾನು ಒಲಿತ್ತು ಜನ ಗೊತ್ತು ಬಲೆ ಉಂಡು ಯಾನ್ ಕಮ್ಮಿ ಮಲ್ಪುಜಿ ಎರೆಗ್ಲ ಸರೋಜಕ್ಕ ಲೆಕ್ಕ ಅಂದಂದು ಈರು ಸರೋಜಕ್ಕ ಲೆಕ್ಕ ಕಮ್ಮಿ ಮಲ್ಪುಜಾರು ಈರು ಎಡ್ಡೆ ಅನ್ನತ ಅಂಚ ಹೆಮ್ಮಕ್ಕ ಪಿದಾಡಿಯಾರ ನಿದ್ರೆ ಹಚ್ಕೊಂಡು ಬರ್ತೇನೆ ಇದು ಬಿಡ್ದು ಸೊರಣೆ ಬರ್ಪುಜಿ ಬರೀರಿ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶ್ ಗುಡ್ ಅನ್ನೆ ನೈಟ್ ಎಂಕಲ್ನ ಪಿದಾಡಿ ಓಕೆ ಸತೀಶ್ ಅನ್ನ ಗುಡ್ ನೈಟ್ ಇರೆಗ್ಲ ಮಾತೆರೆಗ್ಲ ಗುಡ್ ನೈಟ್ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪುನು ಎಡಿಟ್ ಆರುಂಡು ನಾನು ನಾ ಲೈವ್ ಎಂಡ್ ಮಲ್ಪುನು ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಎಲ್ಲದ ಸುನ್ನ ಆನ್ಸರ್ ಏಮಕ್ಕ ಇರ ಆನ್ಸರ್ ಬನಾರ ಕಾತೊಂದಿತ್ತಾರ ಸುನ್ನ ಅತ್ತೆ ಶೇ ಒಂದು ಮಾರೆ ಶೇ ಯಾಕಡೆ ಅಂಕ ಮಂಡೆಗೆ ಪೋಯ್ಜಿ ಮಾರ್ರೆ ತೂನಾಗ ಕಲ್ಲು ನೀರು ಪಾಂಡ ಮಣ್ಣು ಅಂದು ಮಾರೆ ಸರಿ ಆನ್ಸರ್ ಪಂಡರಾತಿರ ನೆನಪಿತ್ತು ಎಂಕ ನೆನಪಿತ್ತು ಜಿ ಅಂಚನ ಮಲ್ಲೆಜ್ಜಿ ಅಣ್ಣನ ಕಮ್ಮಿ ನಿಕ್ಲೆಗ್ ತಿಕ್ಕುನು ಪನೊಂದುಲ್ಲೆರ್ ಸರೋಜಕ್ಕ ದಾನೆ ಸರೋಜಕ್ಕ ದಾದಾಂಡ್ ದೂರ ಪರೀರ್ ದಾದಾನ್ ಸರೋಜಕ್ಕ ಬೇಜಾರಂಡೇರೆಗ್ ಎಂಕಲ್ಲ ಕಮ್ಮಿ ತಿಕ್ಕುಂಡು ನಾನು ಎಂಕಲ್ಲ ದೇವ್ರಿಗೂ ಟಿಕೆಟ್ ಆತ್ ನಿಂಗ್ಲಿಗ್ಲ ನಾಗೇಶ್ ಅನ್ನೆ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಅಂಡ್ ಗುಡ್ ಮಾರ್ನಿಂಗ್ ಓಕೆ ನಾಗೇಶ್ ಅನ್ನ ಇರೆಗ್ಲ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಕಾಂಡದಲ್ಲ ವಯ್ಯದಲ್ಲ ಒಟ್ಟುಗರೆಗ್ ಒಟ್ಟು ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಎಂಕಲ್ಲ ಪಿದಾಡಿ ನಾನು ಈರ್ನ ಒಂಜಿ ಬಾಕಿ ಉಂಡು ಅತ್ತ ಮಾರ್ರೆ ಎಲ್ಲೆ ಪನೋಲಿಯ ದಾದಾ ಸತೀಶ್ ಅನ್ನ ಬಾಕಿ ನಾಗೇಶ್ ಅನ್ನ ಫ್ಲೈಟ್ ಬತ್ತುಂಡು ഞങ്ങൾ പിതാവ് ടിക്കറ്റ് മലത്തെ വണ്ടി താರ ಫ್ಲೈಟ್ ಕಡ ಸರೋಜಕ್ಕ ದಾದಾಂಡಿ ಮಲ್ಲೆಜ್ಜಿ ನನ್ನ ಕಮ್ಮಿ ನನ್ನ ತಿಕ್ಕುನು ಮಂಡರತ್ತೆ ದಾದಾ ವಿಷಯ ನಾಗೇಶ್ ಅಣ್ಣ ಬಚ್ಚಂಗಾಯ ಸರೋಜಕ್ಕ ಗುಡ್ ನೈಟ್ ಪನ್ನೆ ಸರೋಜಕ್ಕ ದಾದಾಂಡಿ ಪನ್ಲೆ ಮಾರ್ರೆ ಅವೇ ಹೇಮಕ್ಕ ಪಂಡೇರಿ ಸುನ್ನ ಆಯ್ತಾ ಆನ್ಸರ್ ಸುನ್ನಗೆ ತೂನಾಗ ಕಲ್ಲು ನೀರು ಪಾಂಡಾಗ ಮಣ್ಣು ಅವು ಸುನ್ನ
ಅವು ಅಲ್ಪ ನಿತ್ತು ನನ್ನ ನಾಲ್ಕು ಗೆಸ್ ಮಂತ್ ಯಾರು ಪಂಡೇರು ಪ್ರಾಯದ ಅಜ್ಜ ಅಜ್ಜರಿಗೆ ಬೋಡ ಹಾಪುಣೊಂದು ನಿಗ್ಲೇ ಪೂರ ಹೂವೇ ಬೇತೆ ಬೇತೆನೇ ಇಪ್ಪುಂಡು ಮಂಡೇಡು ಬಿಯಾರ್ದ ಕಲಿತ ಅಂದ ಅವಕ್ಕ ನೆನ್ಪೇಜ್ ಇತ್ತೆ ಹೇಮಕ್ಕ ನೆನ್ಪು ದೀದ್ ಬಂಡೇರು ಅವು ಸುಣ್ಣ ಅಣ್ಣ ಬಂಡೇರು ಸರೋಜಕ್ಕ ಈರ್ ದಿನಲ ಬರೋಡು ಬಂದಿಲ್ಲ ರಂದಿ ಯಾರು ದಿನಲ ಬರೋಡು ಬರ್ಪೇರ ಪಕ್ಕಡ ಬನ್ನಿ ಆತಿ ನಮಗೆ ಗಮ್ಮತ್ ಮಿಂಚು ಯಾರು ಕಾಮಿಡಿ ಮಾಡ್ತೀನಿ ಸರೋಜಕ್ಕ ಬರ್ಪೇರಾರು ಎಂಕುಳ ಪಿದೇವರು ಟಿಕೆಟ್ ಆದ್ ನಿಂಗ್ಲಿಲ್ಲ ಅದೇ ಅಂಚಿಲಕ್ಕ ಬಾರಿ ಲೇಟ್ ಅಂಡ್ ಬರ್ನಾಗ ಹಾಯ್ ಅಣ್ಣ ಅಕ್ಕ ಬನಂದಲ್ಲೇ ಹಾಯ್ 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 ಅನ್ಸಿಲಕ್ಕ ತಾನೇ ಲೇಟ್ ಯಾರು ಬರ್ತಿರತ್ತ ಅನ್ಸಿಲಕ್ಕ ಲೇಟ್ ಅಂಡಲ್ಲ ನಾಗೇಶ್ ಅಣ್ಣ ಪೇರು ಬರ್ತನ್ ಪೇರು ಹಾಲು ಕುಡೀರಿ ಅನ್ಸಿಲ್ಲ ಕೊಂಚ ಲೈಕ್ ಕೊರ್ಲವೇ ಅನ್ಸಿಲಕ್ಕ ನಸಂಡೆ ಲೈಕ್ ಕೊರ್ಲೇವೆ ಎಂಚೊಲ್ಲರಕ್ಕ ವನಸ್ಮಂತರೆ ಅಮ್ಮ ಅಪ್ಪ ಮೆಗ್ಗೆದಾನ್ ಬೆರು ಬರ್ಸ ಬರೋದು ಪನಿ ಪನಿ ನಾಗೇಶ್ ಅಣ್ಣ ಜಾಸ್ತಿ ಆತುಂಡು ಎಂಕ್ ಬೊಡ್ಚಿ ಬನಂದುಲ್ಲೇರು ಸತೀಶ್ ಅಣ್ಣ ಜಾಸ್ತಿ ಆತನಿಗೆ ಜಪ್ಪಿಲೆ ಸತೀಶ್ ಅಣ್ಣ ಜಾಸ್ತಿ ಆತುಂಡ ಮಾಲೂನ್ ನಾನು ಅಂಚಿಂಚಿ ಪೋರ್ಚಿ ಮರ ಎಲ್ಲ ಬೂರಿ ಆಟ ಜಾಸ್ತಿ ಆತನ ಜಪ್ಪುಲೇವೆ ಮನಿ ಪಂದೆ ಇರಾಗ ಏರ್ಕೋರ್ನಿ ಆತು ಜಾಸ್ತಿ ನಾಗೇಶ್ ಅಣ್ಣೇನಾ ಓಕೆ ಓಕೆ ಬಾಯ್ ಮಾತಾರೆಗ್ಲಾ ನನ್ನ ಲೈವ್ ಎಂಡ್ ಮಲ್ಪನು ಲೈವ್ಗೆ ಬತ್ತನ ಮಾತಾರೆಗ್ಲಾ ಥ್ಯಾಂಕ್ಸ್ ನನ್ನ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಮಾತಾರೆಗ್ಲಾ ಗುಡ್ ನೈಟ್ ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಮಾತಾರೆಗ್ಲಾ ಗುಡ್ ನೈಟ್ ಮಾತಾರೆಗ್ಲಾ ಬಾಯ್ ಬಾಯ್ ವಿಡಿಯೋಗಳು ಸಪೋರ್ಟ್ ಮಾಡ್ತಂದ್ರೆ ಲೈಕ್ ಮಾತಾರೆಗ್ಲಾ ಬಾಯ್ ಗುಡ್ ನೈಟ್ ಅವೇ ಲೈವ್ಗಳು ಸಪೋರ್ಟ್ ಮಾಡ್ತಂದಿಪ್ಲಿ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಲೈವ್ ಜಾಯ್ನ್ ಆಕತ್ತ